భాగవతం క్లాస్ శ్రమాత భగవద్భక్తుల అంటే మిగతా క్లాస్ ప్రార్థనతోటిಗೆ ಸ್ಟಾರ್ಟ್ ಮಾಡ್ತುಗ ಓಂ ನಮೋ ಭಗವತೆ ವಾಸುದೇವಾಯ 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 ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದೀರಯೇತ್ ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಠಿಕೀ ಮಾಚರಿಗಳ ಹರೇ ಕೃಷ್ಣ ಶ್ರೀಮದ್ ಭಾಗವತಂ ಕ್ಲಾಸ್ ನಂಚಿನ ಮಾತ ಭಗವತ್ ಭಕ್ತರಿಗಳ ಹರೇ ಕೃಷ್ಣದ భాగవత పురాణడ్ల సర్వశ్రేష్టమైన ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 26ನೇ ಅಧ್ಯಾಯದ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಏನು ಕಂಪೇರ್ ಎಂಜನೆಟ್ ಕೋಡೆ ಅವೇ ಐನ್ ತಿರಿಪಾವಡ್ ಪಂಡ ದೇವಹೂತಿ ಪ್ರಶ್ನೆ ಕೇಂದ್ರ ಐಕ್ ಕಪಿಲ ಭಗವಂತನ ಉತ್ತರ ಅಂಜದ ಕಪಿಲ ಭಗವಂತ ಉತ್ತರ ಅನ್ನುವಂತ ಅಂಜದ ಐಟ್ ನಮ್ಮ ಕೋಡೆ ಒರುಂಬ 10ನೇ ಶ್ಲೋಕ ತೂದಿತ್ತ ಅಂಚದ ಒರುಮನೆ ಶ್ಲೋಕಡ್ ದೇವಹೂತಿ ಪಂಡೇರ್ ದಾದ ಪಂಡೇರ್ ದೇವಹೂತಿ ಪಂಡೇರ್ ದೇವೋತ್ತಮ ಪರಮ ಪುರುಷ ವ್ಯಕ್ತ ಬೊಕ್ಕ ಅವ್ಯಕ್ತ ಸೃಷ್ಟಿಗೆ ಕಾರಣ ಆದುಪ್ಪುನ ಪರಮ ಪುರುಷ ಬೊಕ್ಕ ಆರ್ನ ಶಕ್ತಿದ ಲಕ್ಷಣ ಇದೆ ದಯದೀದಿ ಎಂಕ್ ವಿವರಿಸಲೇನ್ ಐಕ್ ಕಪಿಲ ಭಗವಂತ ಪಂಡೇರ್ ಮೂಜಿ ಗುಣತ್ತ ಅವ್ಯಕ್ತ ಶಾಶ್ವತ ಸಂಯೋಜನೆ ವ್ಯಕ್ತ ಸ್ಥಿತಿಗೆ ಕಾರಣ ಆದುಂಡು ಅಂಚದ ಐನ ಪ್ರಧಾನ ಪಂಡದ ಲೆಪ್ಪರಾತುಂಡು ಅಸ್ತಿತ್ವದ ವ್ಯಕ್ತ ಸ್ಥಿತಿ ಡಿಪ್ಪುನಾಗ ಐನ ಪ್ರಕೃತಿ ಪಂಡದ ಲೆಪ್ಪರಾಪುಂಡು ಅಂತಾರೆ ಅಂಚದ ಇದನ್ ಪೂರ ವಿವರಿಸೋನ್ ಹೋಗ್ಬೇರು ಅಂಚದ ಪ್ರಧಾನ ಅಂಚದ ನಮ್ಮ ಇನ್ನಿತ್ತ ಕ್ಲಾಸ್ 11 ಅವೇ ಅಂಜಿ 4 ಶ್ಲೋಕದ ಬಗ್ಗೆ ಇನ್ನಿತ್ತ ಕ್ಲಾಸ್ ನಮ್ಮ ಚರ್ಚೆ ಮಾಡ್ಕೋಗ ದಾದ 11 ಕಪಿಲ ಭಗವಂತ ಬಾರಿ ಪೊರ್ಲೋಡು ವಿವರಿಸೋನ್ ಹೋಗ್ಬೇರು ಪಂಡ ಈ ಜಗತ್ತದ ಸೃಷ್ಟಿದ ಬಗ್ಗೆ ಅದೇ ದೇವರಿಂಚ ಮನ್ಪೇರು ಈ ಜಗತ್ತನ್ನು ಅಂಜ ಶ್ಲೋಕ 11 ಪಂಚಭಿ ಬ್ರಹ್ಮ ಚತುರ್ಭಿ ದಶಭಿ ತಥಾ ಏತತ್ ಚತುರ್ವಿಂಶತಿಕಂ ಗುಣಂ ಗಣಂ ಪ್ರದಾನಿಕಂ ವಿದು ಸರಿ ಕಂಪೆ ಬೊಕನ ಮಾತೆಲಿ ಶ್ಲೋಕನ ರಿಪೀಟ್ ಮಾಡ್ಕೋಗ ಪಂಚಭಿ ಬ್ರಹ್ಮ ಚತುರ್ಭಿ ದಶಭಿಸ್ತಥಾ ಏತತ್ ಚತುರ್ವಿಂಶತಿಕಂ ಗಣಂ ಪ್ರದಾನಿಕಂ ವಿಧು ಪಂಚಭಿ ಬ್ರಹ್ಮ ಚತುರ್ಭಿರ್ದಶಭಿರ್ ತಥಾ ಏತರ್ಚತುರ್ವಿಂಶತಿಕಂ ಗಣಂ ಪ್ರದಾನಿಕಂ ವಿದು ನಾನವರ ಪಂಚವೇ
पंचभी ब्रह्मा चतुर्भी दशभिस्तथा एतत् चतुर्विंशतिकं गणं प्रदानिकं विदुः। तेरला श्लोक पढ़ने। हरे कृष्ण। पंचवी ब्रह्मा श्लोक 19 पंचभी ब्रह्मा चतुर्भी दशभिस्तथा एतत् चतुर्विंशतिकं गणं प्रदानिकं विदुः। पंचभी पंड ऐन अदे पंच अदे नम हेन्म पंचमी अदे नागर पंचमी षष्ठी सप्तमी अष्टमी नवमी दशमी एकादशी द्वादशी त्रयोदशी चतुर्दशी सेकेंड अदे पंचमी अंचंदु पंचभी अंचद नम पंचमी पनप अंचद पंचभी पंचभी पंड ऐन स्थूल मूलांशलेनु अबे वेंचिना नम तुप बोक्क पंचभी ऐन स्थूलांशलेनु ऐन ऐन पनोदुलेनु पंचभी ब्रह्म अंचद ब्रह्म ब्रह्मन अंचद ब्रह्म शब्द बेते बेते अर्थम उंडवे आत्मगल ब्रह्म पनपेरु भगवंतगल ब्रह्म पनपेरु वेदद ज्ञानगल ब्रह्म पनपेरु सृष्टिकर्तगल ब्रह्म पनपेरु अंचद संस्कृत अंचिन भाषे अदे अंचद ಒಂಜಿ ಶಬ್ದ ಗೊತ್ತಾಯ್ಡಿಗೆ ಪೂರ ಅರ್ಥ ಆವೊಂದು ಅಂಚದ ಬ್ರಹ್ಮ ಶಬ್ದಗೆ ಬೇತೆ ಬೇತೆ ಮೀನಿಂಗ್ ಅವೆ ಭಾಗವತ ಭಗವದ್ಗೀತೆ ನಮಗೆ ತುಂದ ನಮಗೆ ಗೊತ್ತಾಗ್ತದೆ ಸುಮಾರು ಜಾಗೆ पण आता श्रद्धे कल्तंड नमक विषय गोत्ता अंचद ब्रह्म ब्रह्मन चतुर्भी नालु आंतरिक इंद्रियले दशभी पत्त पण ऐन ज्ञानेन्द्रिय अंचने ऐन कर्मेन्द्रियले तथा आ रीति एतद् ई चतुर्विंशतिकं 24 ತತ್ವಲೇಡ್ದು ಕೂಡ ಅಂಚ 24 ಎಲಿಮೆಂಟ್ಸ್ ಅವೇ 24 ಎಲಿಮೆಂಟ್ಸ್ ಚತುರ್ವಿಂಶತಿಕಂ ಗಣಂ ಸಮಗ್ರಣ ಪ್ರಧಾನಿಕಂ ಪ್ರಧಾನ ಪಂಡದು ವಿದು ತೆರಿಯೊಂದೇರು ವಿದು ಅದೇ विदु पंड तेरियोंदर ಈ ಶಬ್ದಲ ಅಂಚನೆ ವಿದು ಪನ್ಪುನಲ ನಮ್ಮ ಮಸ್ತ್ ಜಾಗದ ಭಗವದ್ಗೀತೆ ಭಾಗವತಂ ಉಪನಿಷತ್ತುಡು ಪುರ ನಮ್ಮ ತುತ್ತ ಅಂಚದ ಮುಲ್ಪ ಕಪಿಲ ಭಗವಂತ ಪನೊಂದುಲೆ ದಾಯ್ ಪಂಡ ಕೋಡೆದ ಶ್ಲೋಕಡ್ ಪ್ರಧಾನ ಅಂತ ಪಂಡ ಅದೇ ಅಂಚದಿ ಪ್ರಧಾನ ಎಂಚಿನ ಅಂಚದ ಆ ಪ್ರಧಾನದ ವಿಷಯ ಅಂಚದ ಈ ಮಹತ್ತತ್ವ ಪಂಡ ಏರ್ನೆ ಹಿಡ್ದು ಆಪುನೆ ಪಂಡ ಮಹಾವಿಷ್ಣು ಅವೇ अंचद भगवंत इंच सृष्टि मनपेर नमक शास्त्र स्पष्ट गोत्तागुंडु भगवंत सुमार विस्तರಣೆ आपुरु अंचद कृष्ण फस्ट बलराम जी आद विस्तರಣೆ आपुरु बलराम जी नेड बर्पुंडु दाद पंड आदि चतुर्व्यूह पंड वासुदेव संकर्षण प्रद्युम्न अनिरुद्ध ऐड संकर्षण बर्पेर नारायण नारायण ಕೂಡ ಬರ್ಪುಂಡು ದ್ವಿತೀಯ ಚತುರ್ವ್ಯೂಹ ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ದ್ವಿತೀಯ ಚತುರ್ವ್ಯೂಹ ಬರ್ಪುನನೆ ಸಂಕರ್ಷಣ ಬರ್ಪುನಾರ್ ಮಹಾವಿಷ್ಣು ಈ ಮಹಾವಿಷ್ಣು ನಡೆದೆ ಇಡೀ ಭೌತಿಕ ಸೃಷ್ಟಿ ಆರಂಭ ಆಗ್ತದೆ ಅದೇ ಭೌತಿಕ ಸೃಷ್ಟಿದ ಮೂಲ ಇರೋದು ವಿಷ್ಣು
ಹಾಗೆ ಕೃಷ್ಣ ಗೀತಾಡ್ಲ ಪನ್ಪುನೆ ಏಕಾಂಶೇನ ಸ್ಥಿತೋ ಜಗತ್. ಅರ್ಜುನ ಈತ್ ಮಾತ ವಿವರಣೆ ಕೊರ್ಪುನ ಅಗತ್ಯದ ಅದು ಯಾನೆಯನ್ನ ಒಂಜೇ ಅಂಶ ಇಡೀ ವಿಶ್ವನ ವ್ಯಾಪಿಸದ ಧಾರಣೆ ಮಂತ ಒಂಜಿ ಅಂಶ ಇರು ವಿಷ್ಣು. ಕೃಷ್ಣ ವಿಷ್ಣು ಅದು ಪೂರ ಅನ್ಕೊಡು ಮೂಜಿ ವಿಷ್ಣುಲೇ ಅದೇ ಮಹಾವಿಷ್ಣು ಅರೆ ಕಾರಣೋದಕ ಶಾಯಿ ವಿಷ್ಣು ಅನ್ಕೊಡು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಓಕೆ ಹರೇ ಕೃಷ್ಣ. ಅಂಚದ ಮುಲ್ಪ 24 ತತ್ವ ಅಂಚದ ನಮ್ಮ ತೋನ್ ದಾದ ಏನು ಅಂತ ಪಂಡ ಮೂಜಿ ವಿಷ್ಣು ಲೇರು ಅಂಚ ಸುರುತ ವಿಷ್ಣು ಕಾರಣೋದಕ ಶಾಯಿ ವಿಷ್ಣು ಅವೇ ಮಾತಾರಿಗಳ ಗೊತ್ತು ಕೊಡಿ ವಿಷ್ಣುನ ಬಗ್ಗೆ ಪಂಡ ಒಂದು ತಂತ್ರ ಎಕ್ಸ್ಪ್ಲೈನ್ ಮಾಡ್ತಾರೆ. ತಂತ್ರ ಈ ತಂತ್ರ ಉಂಟು ಸುಮಾರು ತಂತ್ರ ಉಂಟು. ಅದೇ ನಮಗೇನ್ ಕುಲಾರ್ನವ ತಂತ್ರ, ಸಾತ್ವತ ತಂತ್ರ, ಬ್ರಹ್ಮಯಾಮಲ ತಂತ್ರ ಇಂಚಿನ ಸುಮಾರು ತಂತ್ರ ಶಾಸ್ತ್ರ ಉಂಟು. ಅಂಚದ ಐಟ್ ಪೂರ ಇದೇನು ವರ್ಣನೆ ಮಂತ್ರ ಅಂಚ ಸಾತ್ವತ ತಂತ್ರ ಅನ್ನೋ ಒಂದು ಗ್ರಂಥ ಉಂಟು. ಐಟ್ ಈ ಮೂಜಿ ವಿಷ್ಣುನ ಬಗ್ಗೆ ಪಂತೆ. ವಿಷ್ಣು ಸ್ತೋ ತ್ರೀನಿ ರೂಪಾಣಿ ವಿಷ್ಣು ಏತಿಗೆ ಮೂಜಿ. ಏಕಂ ತು ಮಹತಾ ಸೃಷ್ಟ ಫಸ್ಟ್ ವಿಷ್ಣು ಮಹಾ ಪಂಡ ಸೃಷ್ಟಿನ್ ಮನ್ಪೇರ್ ಪಂಡ ಇಡೀ ಭೌತಿಕ ಅಭಿವ್ಯಕ್ತಿನು ಪಂಡ ಪೂರ ಬರ್ಪುನೆ ತತ್ವ ಆರನೇ ಮಹಾವಿಷ್ಣುನೇ. ದ್ವಿತೀಯಂ ತಂಡ ಸಂಸ್ಥಿತಂ ಎರಡನೇ ವಿಷ್ಣು ಗರ್ಭೋದಕ ಶಾಯಿ ವಿಷ್ಣು ಆರು ಪ್ರತಿಯೊಂದು ಬ್ರಹ್ಮಾಂಡಲ್ನ ಪ್ರವೇಶ ಮಂಪೇರ್. ತೃತೀಯಂ ಸರ್ವಭೂತಸ್ಥ ಮೂಜಿನ ವಿಷ್ಣು ಕ್ಷೀರೋದಕ ಶಾಯಿ ವಿಷ್ಣು ಆರಿ 14 ಲೋಕದ ಆಮೇಟು ಸಪ್ತ ಸಾಗರ ಸಪ್ತ ದ್ವೀಪಾನು ನೈಟ್ ಒಂಜಿ ಕ್ಷೀರಸಾಗರ ಪೇರ್ದ ಕಡಲ್. ಆ ಪೇರ್ದ ಕಡಲ್ಡ್ ಕ್ಷೀರೋದಕ ಶಾಯಿ ವಿಷ್ಣು ಜೈದೆ. ಆ ವಿಷ್ಣುವೇ ಪ್ರತಿಯೊಂಜಿ ಜೀವಾತ್ಮದ ಹೃದಯ ಪರಮಾತ್ಮ. ಅಂಚದ ಈ ಮೂಜಿ ವಿಷ್ಣು ನೇರ ಅರ್ಥ ಮಂತೊಂದು ತಾನಿ ಜ್ಞಾತ್ವಾ ವಿಮುಚ್ಚತೆ ಎಂದು ತಂತ್ರಡ್ ಬಂತು ಅಕ್ಲಿ ಈ ಸಂಸಾರ ಬಂಧನ ಬಿಡುಗಡೆ. ಅದೇ ಅಂಚದ ಐನ್ ನಮ್ಮ ತುಪ್ಪ ಅಂಚದ ಮುಲ್ಪ ಕಪಿಲ ಭಗವಂತ ಬಾರಿ ಡಿಟೇಲ್ ಆದ ವಿಷಯ ಪನ್ನೊಂದು ಜಗತ್ತು ಅದೇ ಪುರ ಆಯರ ಕಾರಣ ಎಂಚಿನ ಮೂಜಿ ಗುಣ ಭಾಗವತಡ್ ಬರ್ತನ ಭಾಗವತದ ಉಂಡತೆ ಹೆಡ್ಲೈನ್ ಐನು ವಿವರಿಸವನೆ. ಫಸ್ಟ್ ನಮ್ಮ ತುಂಡ ಜನ್ಮಾದ್ಯಸ್ಯ ಯತೋ ಅನ್ವಯಾತ್ ಇತರತಾಶ್ಚಾರ್ಥೇಷ್ವವಿಜ್ಞಸ್ವರಾಟ್ ತೇನೇ ಬ್ರಹ್ಮ ಹೃದಯಾದಿ ಕವಯೇ ಮುಹ್ಯಂತಿ ಯಂ ಸೂರಯ ತೇಜೋ ವಾರಿ ಮೃಧಾಂ ಯಥಾ ವಿನಿಮಯೋ ಯತ್ರ ತ್ರಿಸರ್ಗೋ ಅಮೃಷಾ. ಅಲ್ಪ ಗೊತ್ತನ್ ಅಂಚದ ಮೂಜಿ ಗುಣ ಅರ್ಧ ಆಯ್ನ ಜಗತ್ತು ಐತ ವಿಷಯ ಸ್ವಲ್ಪ ವಿವರಿಸ್ತಾನು ಪೂರ ಇಂಚಾನು ತೆರಿಪ ಅಂಚದ ಮುಲ್ಪ ಕಪಿಲ ಭಗವಂತ ರಾಮ ಪನ್ನೊಂದು ಲೇರು ಐನ ಸ್ಥೂಲ ಮೂಲಾಂಶೋಲು ಐನ ಸೂಕ್ಷ್ಮ ಮೂಲಾಂಶೋಲು 4 ಆಂತರಿಕ ಇಂದ್ರಿಯ ಐನ ಜ್ಞಾನ ಸಂಗ್ರಹ ಇಂದ್ರಿಯ ಒಕ್ಕ ಐನ ಬಾಹ್ಯ ಕರ್ಮೇಂದ್ರಿಯ ಈ ಒಟ್ಟು ಮೂಲಾಂಶಲೇನು ಪ್ರಧಾನ ಪಂಡದ ತೆರಿಯರಾತುಂಡು. ಅದೇ ಕೋಡೆದ ಶ್ಲೋಕಡ್ ಬರ್ತಾನೆ ಆ ಕೋಡೆ ಪಂಡಿತ್ತೆ ಮತ್ತೆ ರೇಗ್ಲ ಪ್ರಧಾನ ಪ್ರಧಾನ ಅಂದ್ರೆ ಮುಲ್ಪ ಪಂಪೇರು ತುಲೆ ಎತ್ತು ಸರಿ ಭಾವ ಆಡ್ತಾಡ್ಲ ಪ್ರಧಾನ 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 ಅದೇ ಪ್ರಧಾನ ಪಂಡೆ 24 ಎತ್ತು ಸರಿ ಯೂಸ್ ಆತನ್ ಕೋಡೆ ಅದೇ ಮುಲ್ಪ ಭಾವ ಆಡ್ತಾಡ್ ಪ್ರಭುಪಾದ ಪ್ರಧಾನ ಪ್ರಧಾನ ಅಂದ್ರೆ ಪಂಪೇರು ಪ್ರಧಾನ ಪಂಡೆ 24 ಎಲಿಮೆಂಟ್ ಅದೇ ಐದು ಇಡೀ ಜಗತ್ತು ಪೂರ ಲೈನ್ ಮುಲ್ಪ ಪನ್ನೊಂದು ಅಂಚದ ಪ್ರಭುಪಾದ ಭಾವಾರ್ಥ ಪಂಪೇರು ನಮಕ್ ಪಂಡ ಭಗವದ್ಗೀತೆದ ಪ್ರಕಾರ ಮುಲ್ಪ ವರ್ಣಿಸೈನ ಒಟ್ಟು 24 ಮೂಲಾಂಶಲೇನು 14ನೇ ಅಧ್ಯಾಯ
ಯೋನಿರ್ ಮಹದ್ ಬ್ರಹ್ಮ ತಸ್ಮಿನ್ ಗರ್ಭ ದದಾಮ್ಯಹಂ. ಭಗವಂತ ಪಂಪು 14ನೇ ಅಧ್ಯಾಯ ಸ್ಪಷ್ಟವಾದ ಹೋಗುತ್ತಾನೆ. ಅದೇ 14ನೇ ಅಧ್ಯಾಯ ಪಂಪುನ ವಿಶೇಷವಾದ ಒಯ್ತ ಬಗ್ಗೆ ಪಂಪುನೆ. ಅದೇ 14ನೇ ಅಧ್ಯಾಯ భగవద్గీత నమకు ఆ విషయాన్ని మైన్ అది తెలియపాము పల్లె ఏర్ పనుకో చాట్ బాక్స్ మెసేజ్ పాము ಮಾತನ್ನ ಗೊತ್ತುಕೊಂಡು ಅದೇ ಏನ್ ಬಾ ಕ್ಲಾಸ್ ಏನ್ ಬಾ ಭಗವದ್ಗೀತಾ ಕ್ಲಾಸ್ ಏನ್ ಬಾ ಅದೇ ಬ್ಯಾಚ್ ಅವಾಗ ಗೊತ್ತುಕೊಂಡು ಮಾತಿರೋದು ಅದೇ ಮೂಜಿ ಗುಣ ವೆರಿ ಗುಡ್ ಸವಿತಾ ಮಾತಾಡ್ಕೊಂಡು ಅದೇ ಅಂಚದ ಮೂಜಿ ಗುಣತ್ತ ಬಗ್ಗೆ ಪನ್ಪುನವು ಅದೇ ಆಯ್ತಾ ಅಧ್ಯಯದ ಪುದರೆ ಅದೇ ಗುಣತ್ರಯ ವಿಭಾಗ ಯೋಗ ಪಂಡ ಅಂಚಿನ ಪಂಡ ಆತು ಹೈ ಲೆವೆಲ್ ದ ಜ್ಞಾನ ಕೊಡ್ತಾರೆ ಭಗವಂತ ಪಂಡ ಆಕ್ಚುಲಿ ಈ 13, 14, 15, 14, 17 ಮಾತ ఉండతే ಜ್ಞಾನದ ಸೆಕ್ಷನ್ ಪಂಡ ಹೈ ಲೆವೆಲ್ ಪಂಡ ಈ ಏತ್ ಪಂಡ 14ನೇ ಅಧ್ಯಾಯ ಸ್ಟಾರ್ಟಿಂಗ್ ಇಡೇ ತೋಲ್ ಅದೇ ಭಗವಂತ ಸ್ಟಾರ್ಟೇ ಮನ್ಪೆ 2 ಶ್ಲೋಕಡ್ ಮಹಿಮೆನೆ ಪನ್ಪೆ ಭೂಯ ಏವಾ ಮಹಾಬಾಹೋ ಪರಂ ಭೂಯ ಸಾರಿ ಭೂಯ ಏವಾತ್ ಹರೇ ಕೃಷ್ಣ ಹರೇ ಕೃಷ್ಣ ಅಂಚದ ಭಗವಂತ ಅಲ್ಪ ಅರ್ಜುನಕ್ ಪನ್ಪೇರು ದಾದಪಂಡ ಪರಂ ಭೂಯ ಪ್ರವಕ್ಷ್ಯಾಮಿ ಜ್ಞಾನಾನಾಂ ಜ್ಞಾನಮುತ್ತಮಂ ಯಜ್ಞಾತ್ವಾ ಮುನಯ ಸರ್ವೇ ಪರಾಂ ಸಿದ್ಧಿಮಿತೋ ಗತಃ. ಭಗವಂತ ಪನ್ಪೇರು ಪರಂ ಭೂಯ ಪ್ರವಕ್ಷ್ಯಾಮಿ पण आणि कंचिन ज्ञान कोर्पे ज्ञानानां ज्ञानमुत्तमं ज्ञान आ ज्ञानडले यान उत्तमवायिन ज्ञान निक तेरिपादु कोर्पे यज्ञात्वा इदेनु तेरिदु मुनय सर्वे पूरा ऋषिनक्ल पराम सिद्धि मितो गत अक्ल ಏನನ್ ಪ್ರಾಪ್ತಿ ಮಂದೇರು ಪರಿಪೂರ್ಣತೆಯನ್ನು ಪ್ರಾಪ್ತಿ ಮಂದೇರು ಅಂಚಿನ ಜ್ಞಾನ ಭಗವಂತ ಕೊಡ್ತಾರೆ. ಇದು 14ನೇ ಅಧ್ಯಾಯ. ಓಕೆ ಜ್ಞಾನಡ್ಲ ಸರ್ವಶ್ರೇಷ್ಠವಾದ ಜ್ಞಾನ ಜ್ಞಾನಾನಾಂ ಜ್ಞಾನ ಉತ್ತಮ ಇದನ್ನು ತಿರಿಂದ ನಮ್ಮ ಖಂಡಿತವಾದ ಬಂಧನದ್ದು ಬಿಡುಗಡೆ ಅಪ್ಪ. ಅಂಚದ ಅಲ್ಪೈನ ಮಸ್ತ್ ಪೊರ್ಲು ನಮಕ್ ಪನ್ಪೆ 2 ಶ್ಲೋಕಡ್ ಜ್ಞಾನದ ಮಹಿಮೆನೆ ಪನ್ಪೆ ಪಂಡ ಈ ಇದೇನ್ ತೆರಿಯೋಣ ನಮ್ಮ ಇದಂ ಜ್ಞಾನಮುಪಾಶ್ರಿತ್ಯ ಮಮ ಸ ಧರ್ಮ ಮಾಗತಃ ಸರ್ಗೇಪಿ ನೋಪಜಾಯಂತೆ ಪ್ರಳಯೇನ ವ್ಯತಂತಿತ ಪಂಡ ಈ ಜ್ಞಾನ ನೇರ್ಗೆ ತೊಂದರೆ ಕಲ್ಪೆರು ಸರಿಯಾಯಿನ ಪರಂಪರೆ ಕೇನು ಏರು ಅಂಚಿನಕ್ಲು ಸೃಷ್ಟಿ ಕಾಲಡ್ ಪುಟ್ಟುಜರು ಪ್ರಳಯದ ಕಾಲಡ್ ವ್ಯಥಮಂತಿಗರು पण अकल भगवंतन प्राप्ति मनपुना ग्यारंटी पण अंचिन ज्ञान भगवंत गीता नमक कोर्पेर अंचद मुल्प प्रभुपाद पन्पुन्ने 14ನೇ अध्याय अंचद योनिर महद ब्रह्म पंडद लेप्पेर आतनु समस्त जीविलु ಈ ಯೋನಿರ್ ಮಹದ್ ಬ್ರಹ್ಮ ಗರ್ಭೀಕೃತ ಆದುಂಡು ಅಂಚದ ಮುಲ್ಪ ಒಕ್ಕ ಬ್ರಹ್ಮಣೇರ್ದ ಸ್ಟಾರ್ಟ್ ಆದ ಒಂಜಿ ಪಿಜಿಂದಾಡೆ ಮುಟ್ಟ ನಾನಾ ರೂಪಲೆಡ್ ಅಕಲ್ ಪುಟ್ಟುವೆರು ಅವೇ ಇತೆ ನಮ ಅಂಚಿನ ಕೆಲಸ ಮಂತಂಡ ಇತೆ ಶಾಸ್ತ್ರ ಪನ್ಪುಂಡು ಇತೆ ನಮಕ್ ಶಾಸ್ತ್ರ ಪೂರ ಪನ್ಪುಂಡು ನಮಕ್ ವಾ ಪದವಿ ಪೋಂಡ ದಾದ ಪನ್ಪುಂಡು ಇತೆ ಬ್ರಹ್ಮ ನಮಕ್ ಉದಾಹರಣೆಗೆ ಶಾಸ್ತ್ರ ಬೇರೆ ಬೇರೆ ಜಾಗದ ವರ್ಣನೆ ಉಂಡು ನೆತ್ತ ಪುರಾಣಲೆಡ್ ಇತೆ ಎರಾಂಡಲ 100 ಅಶ್ವಮೇಧ ಯಜ್ಞ ಮಂತನ್ ಅಕಲ್ ವಾ ಸೀಟ್ ಪೋಪೇರ್ ಇಂದ್ರನ ಸೀಟ್ ಅಕಲೆ ಇಂದ್ರನ ಸೀಟ್ ಕುಲ್ಲರೆ ಯೋಗ್ಯ ಕ್ವಾಲಿಫೈ ಅಂಚನೆ ತಿಕ್ಕುಜ ಸೀಟ್ ಅದೇ ದೇವತನ ಕಲ ಮತ್ತೆ ಪದವಿಗೆ ಏನ್ ಬಾ ಅಜ 100 ಅಶ್ವಮೇಧ ಯಜ್ಞ ಒಂದು ಭಾಗವತ ಎಲ್ಲ ಬರ್ತದೆ ಅದೇ ಈ ವಿಷಯ ಅಜ 100 ಅಶ್ವಮೇಧ ಯಜ್ಞ ಮಂತನ ನಮ್ಮ ವಾ ಸೀಟ್ ಕುಲ್ಲಲಿ ಇಂದ್ರನ ಸೀಟ್ ಕುಲ್ಲ ಅದೇ ಮುಂಜಿ ಮನ್ಕೊಂಡ ಬೇಲೆ ತುಂಬ ಅಶ್ವಮೇಧ ಯಜ್ಞ ಅದೇ ಬೊಕ್ಕ
ಪಂಡ ಏರು 100 ವರ್ಷ 100 ವರ್ಷದನ್ನ ವರ್ಣಾಶ್ರಮ ಧರ್ಮದ ಪಾಲನೆಯನ್ನು ಮಂತ್ರಿ ಅಕ್ಲ ಆ ವ್ಯಕ್ತಿ ಉಂಡತೆ ಬ್ರಹ್ಮನ ಪದವಿಡು ಕುಲ್ಲೆರೆ ಕ್ವಾಲಿಫೈ ಬ್ರಹ್ಮಂಡ್ಲ ಬೇತೆ ಬೇತೆ ಕ್ವಾಲಿಟಿ ಉಂಟು ಜ್ಞಾನ ಯೋಗಿ ಬ್ರಹ್ಮ ಧ್ಯಾನ ಯೋಗಿ ಬ್ರಹ್ಮ ಬೇತೆ ಬೇತೆ ಟೈಪ್ ಉಂಟು ಅಂಚದ ಅಂಚಿನ ಅಕ್ಲಿಗೆ ಬ್ರಹ್ಮನ ಪದವಿ ಅಂಚತ್ತುಲೆ ಮುಲ್ಪ ಪನ್ನೊಂದುಲೆ ಪ್ರಭುಪಾದ ಬ್ರಹ್ಮನೇರ್ದು ಸ್ಟಾರ್ಟ್ ಆದು ಅಲ್ಪ ಒಂಜಿ ಪಿಜಿಂದಾಡೆ ಮುಟ್ಟ ನಾನಾ ರೂಪಲೇಡ ಅಕ್ಲು ಪುಟ್ಟುವೇರು ಪಂಡ ಅಕ್ಲ ಕರ್ಮ ಮನಸ್ತಾನ ಅದೇ ಅಂಚಿನ ಎಡ್ಡೆ ಕರ್ಮ ಮಂತಿತನ ಬ್ರಹ್ಮನ ಪೋಸ್ಟ್ಲೆ ತುಪ್ಪೇನು ಅದೇ ಪಂಡ ಪೂರ ಭೌತಿಕ ಅದೇ ಬ್ರಹ್ಮಾಜಿಗ್ಲ ಪಂಡ ಅರಿಗೆ ದಾದಾಪುಜಿ ಪಂಡ ಮಿತ್ತದ ಪ್ಲಾನೆಟ್ ಹಿಡಿದು ಬಾತ ದಾದ ಪಂಡ ಮಿತ್ತದ ಲೋಕಡ್ ಊರ್ಧ್ವ ಲೋಕಡ್ ರಡ್ಡ್ ಪ್ರಾಬ್ಲಮ್ ಇದ್ವಿ ಅವಳು ಪ್ರಾಯ ಪೂಜಿ ಸೀಕ್ ಬರ್ಪುಜಿ ಓಕೆ ಪ್ರಾಯ ಪೂಜಿ ಸೀಕ್ ಬರ್ಪುಜಿ ಬೊಕ್ಕ ಅಕ್ಕಲ ಆಯುಷ್ಯ ಮಾತ ಫಿಕ್ಸ್ ಅದೇ ಇದೆ ಬ್ರಹ್ಮಾಜಿಗ್ ಆರ್ನ 100 ವರ್ಷ ನಮ್ಮೆಲ್ಲ ಕತ್ತು ಪಂಡ ಆರ್ನ 1 ಸೆಕೆಂಡ್ ನಮ್ಮ 1 ಲಕ್ಷ ವರ್ಷ ಲೆಕ್ಕ ಕೊಟ್ಟುಂಡ ಅತ್ ಕ್ಯಾಲ್ಕುಲೇಷನ್ ಉಂಡಾಯ್ತು ವಿಷಯ ಕಲ್ಪುಂಡ ಅಂಚದ್ ಆರೆಗ್ 100 ವರ್ಷ ಪಂಡ ಫಿಕ್ಸ್ ಬೊಕ ಆರಾಮ್ ಸಟ್ ಪೋನ್ ಇತ್ತೇರು ಪೋನ ಆಕ್ಸಿಡೆಂಟ್ ಆಂಡ್ ಅದೇ ಮುಲ್ಪ ನಮ್ಮ ಕಾರ್ಡ್ ಪೋನ ಆಕ್ಸಿಡೆಂಟ್ ಸೈ ಪಂಚಮತ ಡೆತ್ ಬರ್ಪುಂಡು ದೇವತನ ಕಣ್ಣು ಅವೇ ಅಕ್ಲ 100 ವರ್ಷ ಎತ್ತುಂಡು ಅವ್ ಫಿಕ್ಸ್ ಅತನಿ ಅಂಚ ఒక అక్కలు ఈ మిత్తుద లోకడ పుట్టునే మాత 14 ವರ್ಷ ಸ್ವರ್ಗಡ್ಲ ಅಂಚುಂಡು ಬಾಲೆ ಅದು ಪುಟ್ಟುನೆ ಬಂಗ ಅನುಭವಿಸರಿ ಓ ಅಂತೆ ಉತ್ತಮ ಜೀವನ ಉತ್ತಮ ಲೈಫ್ ಆಂಡಲ ಪುಟ್ಟುನ ಸೈಪುನ ಉಂಡೆ ಅವೇ ಬಣ ಅವಲೆಂಚ ಸ್ವರ್ಗಡ್ ಪುಣ್ಯ ಮುಗಿಂಡ ಡಬ್ಬ ತಿರ್ತು ಅಂಡ ಸ್ವರ್ಗಡ್ಲ ಸುಖ ಇದ್ದೇವೆ ಅಂಚದ ಅವಳು ಪೂರ ಅನೌನ್ಸ್ಮೆಂಟ್ ಹಾಕೊಂಡು ಇತ್ತೆ ತುಲೆ ದಾದ ಪಂಡ ಇತ್ತೆ ನಮ್ಮ ಸ್ವರ್ಗ ಪೋಂಡಲ್ ಸ್ವರ್ಗಡ್ ದಾದ ನಮ್ಮಂತ ಪುಣ್ಯವಂತ ಪೋದುಪ್ಪ ಅಲ್ಪ ಜಾಸ್ತಿ ಪುಣ್ಯವಂತನಕಲ್ ಬತ್ತುಪ್ಪೇರು ಅಕ್ಲಿನ್ ತೂದು ಶ ಯಾನ್ ಅವ್ ಮಂತಿ ಜತ್ತ ಯಾನ್ ಅಕ್ಲನತ್ ಮಂತಿ ಜತ್ತ ಅವ್ ಒಂಜಿ ಬೇಜಾರ ಮೈನಾದ್ ಬಟ್ ಇದೇನು ಇಂದ್ರನೇ ಪನ್ಪೇರು ಅವೇ ಬೇತೆ ಪುರಾಣಡ್ ವರ್ಣನೆ ಉಂಟು ಐನ ಪನ್ನೆ ಬೊಕ್ಕ ಇಂಚಿನ ಪಂಡ ಒಂಜಿ ದೇವದೂತ ಬರ್ಪೇರಿಗೆ ಡೈಲಿ ದೇವದೂತ ಅನೌನ್ಸ್ ಪನ್ಪೇರಿಗೆ 1 ಲಕ್ಷ ಪುಣ್ಯ ಎತ್ತುಂಡು ಐಟ್ 10,000 ಖಾಲಿ ಆಗ್ತದೆ ನನ್ನ ಸ್ವಲ್ಪ ಸಾರ ಹೊರೆಯದು ಅಪ್ಪಾಗ ಏರೆಗ್ ಮಜಾ ಮನ್ಪೇರೆ ಅದೇ ಎಂಜಾಯ್ ಮನ್ಪೇರೆ ಉತ್ಸಾಹ ಬರೋದು ಪಲ್ಲೆ ವ್ಯಾಪಾರ ಖಾಲಿ ಆವೊಂದುಂಡು ಖಾಲಿ ಅದೇ ಅದೇ ಖಾಲಿ ಅದೇ ಅಂತ ಇಷ್ಟು ಊರ್ನೆ ಅಪ್ಪ ಅಂಚ ಪೋಡಿಗೆನೆ ಸ್ವರ್ಗಡ್ಲೆ ಇಂಚಿನೊಂಡು ಸ್ವರ್ಗಲ ಅಂಚೆನೆ ಭಗವಂತ ಗೀತಾಗ್ ಪನ್ನಂಚೆನೆ ಕ್ಷಿಣೆ ಪುಣ್ಯಂ ಮರ್ತ್ಯ ಲೋಕಂ ವಿಶಂತಿ ಪುಣ್ಯ ಮುಗಿಂಡ ಈ ಭೌತಿಕ ಜಗತ್ತು ಬರೋದು ಅಂಚ ಪುಟ್ಟುವೆರು ಸುಮಾರು ಅಂಚದ ಶ್ರೀಮದ್ ಭಾಗವತಡ್ ಬೊಕ್ಕ ಬಾಕಿದ ವೈದಿಕ ಸಾಹಿತ್ಯಡ್ ಪ್ರಧಾನ ಆದಿಪ್ಪುನ ಒಟ್ಟು 24 ಮೂಲಾಂಶಲೇನು ಯೋನಿರ್ ಮಹದ್ ಬ್ರಹ್ಮ ಪಂಡದುಲ ವರ್ಣಿಸಲಾತಂಡು ಜದಿದನ ಯೋನಿರ್ ಮಹದ್ ಬ್ರಹ್ಮ ಅಂಚ ಪಂಡದು ವರ್ಣಿಸಲಾತಂಡು ಅಂಚದ ಅವು ಸಕಲ ಜೀವಿದ ಹುಟ್ಟುದ ಬೊಕ್ಕ ಜೀವನಾಧಾರದ ಮೂಲಾದು ಅವೇ ಐನ್ ಪಂಪೇರು ಅಂಚ ನೆಕ್ಸ್ಟ್ ನಮ್ಮ ತೂಕ 18ನೇ ಶ್ಲೋಕ ಅವೇ ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಪೂರ ಪನೊಂದು ತೂಕ ಅವೇ ನಮಕ್ ಬಾರಿ ಭಾಗವತಂ ಡಿಟೇಲ್ ಆದ್ ಪನ್ಪು ಪ್ರತಿಯೊಂದು ದಿವಸ ಅಂಚದ ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಇದೇನ ರಿಪೀಟ್ ಮನ್ಪುಗ ಮಹಾಭೂತಾನಿ ಪಂಚೈವ ಭೂಮಿರಾಪಗ್ನಿ ಮರುತ್ ನಭಾ ತನ್ಮಾತ್ರಾಣಿ ಚಾತಾವಂತಿ ಗಂಧಾಧೀನಿ ಮತಾನಿ ಮೇ ಮಹಾಭೂತಾನಿ ಪಂಚೈವ ಭೂಮಿರಾಪಗ್ನಿ ಮರುತ್ ನಭಾ ತನ್ಮಾತ್ರಾಣಿ ಚಾತಾವಂತಿ ಗಂಧಾಧೀನಿ ಮತಾನಿ ಮೇ ನಾನು ಅವ್ರ ಪಂಪೇವೆ ಮಾತೆಲ್ಲ ರಿಪೀಟ್ ನಿಂಪುಗ ಮಹಾಭೂತಾನಿ ಪಂಚೈವ
भूरापग्निमरुत्नभा तन्मात्राणि च तावन्ति गन्धादीनि मतानि मे ಮಾತೆಲ್ಲ ಶ್ಲೋಕ ಬಂದಿವೆ ಹರೇ ಕೃಷ್ಣ गन्धादीनि मतानि मे महाभूतानि पञ्चैव निर्मरुन्नभा गन्धादीनि मे महाभूतानि पञ्चैव भूमिरापाग्निमरुत्नभा तन्मात्राणि च तावन्ति गन्धादीनि मतानि मे महाभूतानि ಸ್ಥೂಲ ಮೂಲಾಂಶಲೇದ आपण ಸ್ಥೂಲಪಣ ಗ್ರಾಸ್ ಅವೆ ಇಂಗ್ಲಿಷ್ ಗ್ರಾಸ್ ಅಂತ ಅಂತಾರೆ ಸ್ಥೂಲಗ ಪಂಚ ಪಂಚಪಣ ಏನು ಏವ ಮಾತ್ರणे ಭೂಮಿ ಆಪ ನೀರು ಅಗ್ನಿ ತು ಮರುತ್ ಗಾಳಿ ನಭ ಆಕಾಶ ತತ್ ಮಾತ್ರಾಣಿ ಸೂಕ್ಷ್ಮ ಮೂಲಾಂಶಗಳು ತನ್ಮಾತ್ರಾಣಿ ఇట్లా పంపారు తత్ మాత్రాణి తన్మాత్రాణి అవే అంటే చ కూడా తావంతి ఆత్ గంధ ఆదీని పంಡ ವಾಸನೆ ದಂಚಿನವು పంಡ ರುಚಿ ಕಲರ್ ಸ್ಪರ್ಶ ಶಬ್ದ ಮತಾನಿ ಪರಿಗಣಿಸಲ್ಪಡದನ ಮೇ ಎನರ್ದು పంಡ ಇದೇನು ದಾದ ಮಂತೊಂದುಲ್ಲೇರು ನೆಕ್ ದುಂಬುದ ಶ್ಲೋಕದ ವಿವರಣವೇ ಇತ ಮುಲ್ಪ ಏತು ಪಂಡೇರು 24 24 ಪಂಚಾಭಿ ಪಂಚಾಭಿ ಐನು ವರ್ಣನೆ ಮಂತೊಂದು పంಡ ಐನು ಸೂಕ್ಷ್ಮ ಐನು ಐನು ಸ್ಥೂಲ ಐನು ಸೂಕ್ಷ್ಮ ಅಂಚದ ಮುಲ್ಪ ರಡ್ಡು ವಿವರಣೆ ಉಂಡು ಸ್ಥೂಲವು ಸೂಕ್ಷ್ಮವು ಅದೇ ಸ್ಥೂಲ ನಮ್ಮ ಭಗವದ್ಗೀತೆಲ್ಲ ಕಲ್ತ ಭೂಮಿ ರಾಪೋ ಅನಲೋ ವಾಯು ಕಂ ಮನೋ ಬುದ್ಧಿರೇವಚ ಅದೇ ಪಣ ಐಟ್ ಎನ್ಮ ಎಲಿಮೆಂಟ್ ನಮಕ್ ಎನ್ಮಡ್ ಐನ್ ಸ್ಥೂಲ ಮೂಜಿ ಸೂಕ್ಷ್ಮ ಅಂಚನೆ ಬೊಕ್ಕನ್ ಶ್ಲೋಕ ಬರ್ಕೊಂಡು ಭಗವದ್ಗೀತಾಡು ಪಣಿ ಮಹಾಭೂತಾನಿ ಅದೇ ವಾದ್ಯೇಡ್ ಬರ್ಪಣೇರೆ ಗೊತ್ತುಂಡು ಮಹಾಭೂತಾನಿ ಅದೇ ಭಗವದ್ಗೀತೆ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ನಮ್ಗೆ ಮಹಾಭೂತಾನಿ ಶ್ಲೋಕ ಭಗವದ್ಗೀತೆಲ್ಲ ಬರ್ತೀನಿ ಅದೇ ಏರೆ ಗೊತ್ತುಂಡೆ ವಾದ್ಯೇಡ್ ಬರ್ಕೊಂಡು ಏರೆ ಗೊತ್ತುಂಡು ಅಧ್ಯಾಯ 13 ಅಧ್ಯಾಯ ಬರ್ಕೊಂಡು ಎಕ್ಸಾಕ್ಟ್ ನೆನಪಿಜ್ಜಿ ಕಂಡ ಅಲ್ಪ ಸ್ಪಷ್ಟ ಪನ್ಪೆ ಮಹಾಭೂತಾನಿ ಮುಂದಿರೋದೆ ನೆಕ್ಸ್ಟ್ ದೊಂಬುರ ಅಷ್ಟು ಸ್ಟಾರ್ಟಿಂಗ್ ಪನ್ಪೆರ್ತವ್ರು ಸ್ಟಾರ್ಟಿಂಗ್ ಹೋಗಿ 5th ಶ್ಲೋಕ ತೋರು ಬರ್ತದೆ ಅದೇ ಮಾತಾಡೋದು ಅದೇ ಅಂಡ್ 6th 5th 6th ಅಂಚದ ಸ್ವಲ್ಪ ತುಲೆ ಅವೇನ ಕನೊಂದುಲ್ಲೇರು ಮಹಾಭೂತಾನ್ಯಹಂಕಾರೋ ಬುದ್ಧಿರವ್ಯಕ್ತಮೇವ ಚ ಇಂದ್ರಿಯಾಣಿ ದಶೇಕಂ ಚ
पंचतेंद्रिय गोचर अते म्हणजे याजिन श्लोक महाभूतानि હવે આ શબ્દ સ્ટાર્ટ આપણું મહાભૂતા అంటే అవే ముల్పల కపిల భగవంత నమక్ పని పేరు మహాభూతాని పంచైవ అవే పండ ముల్ప ఐన్ స్థూల మಣ್ಣು నీరు సు గాలి ఆకాశ ಇನ್ನು ಐನು ಸ್ಥೂಲ ಮೂಲಾಂಶ ಅಂಡ ఒక ಐನು ಸೂಕ್ಷ್ಮ ಮೂಲಾಂಶ ಉಂಡ ಅವು ಮತ ಗಂಧ ರಸ ರೂಪ ಸ್ಪರ್ಶ ಶಬ್ದ ಇವು ಐನು ಸೂಕ್ಷ್ಮ ದಾದ ಪಂಡ ತುಲೆ ಭೂಮಿ ಹಿಡಿದು ಪರಿಮಳ ಬರ್ತದೆ ಭೂಮಿ ಇಜ್ಜಿನ ಪರಿಮಳ ಇಜ್ಜಿ ಅದೇ ಪುಣ್ಯೋ ಗಂಧ ಪೃಥಿವ್ಯಾಂ ವಾ 7ನೇ ಅಧ್ಯಾಯದಲ್ಲಿ ಭಗವಂತ ಪಂಪ ಅಂಜದ ಭೂಮಿ ಹಿಡಿದು ದಾದ ಬರ್ಕೊಂಡು ಪರಿಮಳ ಬರ್ತದೆ ಅದೇ ఒక ನೀರು ಹಿಡಿದು ದಾದೆ ಬರ್ಕೊಂಡು ರುಚಿ ಅದೇ ರಸೋಹಂ ಅಪ್ಸು ಕೌಂತೆಯ ಅದೇ ನೀರು ಹಿಡಿದು ರುಚಿ ಬರ್ಕೊಂಡು ಅಂಚದ ಭೂಮಿ ಹಿಡಿದು ಪರಿಮಳ ಬರ್ಕೊಂಡು ನೀರು ಹಿಡಿದು ರುಚಿ ಬರ್ಕೊಂಡು ಸೂರ್ದು ರೂಪ ಅವೇ ಸೂರ್ದು ರೂಪ ಬರ್ಕೊಂಡು ಅಂಚೆನೆ ಗಾಳಿ ಹಿಡಿದು ಸ್ಪರ್ಶ ಬರ್ಕೊಂಡು ಆಕಾಶ ಹಿಡಿದು ಸ್ಪರ್ಶ ಶಬ್ದ ಬರ್ಕೊಂಡು ಅವೇ ಅಂಚದ ಐನ ಸ್ಥೂಲ ಐನು ಸೂಕ್ಷ್ಮ ಓಕೆ ನಮ್ಮ ಕ್ಲಾರಿಟಿ ಅಂಡತೆ ಮಾತೆರೆಲ್ಲ ಅರ್ಥ ಅಂಡ ನಾನು ಎನ್ನುವೆ ಅಂಚದ ನಮ್ಮ ನೆಕ್ಸ್ಟ್ ಶ್ಲೋಕ పోయి 13 చూద్దాం అదే పడను కపిల భగవంతుడు వివరిస్తాం పోతారు ఈ విషయం అవే అంచద నెక్స్ట్ 13ನೇ ಶ್ಲೋಕ దాద అంటారు భగవంతుడు ఇంద్రియాణి దశాశ్రోత్రం త్వగ్దృక్ రసన నాసికా వాక్కరో చరణౌ म्रेढं पायु दशम उच्यते नाना रड सरी पन्पेन बोकन मातेले ई श्लोकन नम रिपीट मनपुगा इंद्रियाणि दशाश्रोत्रं त्वग्दृक् रसन नासिका वाक्करौ चरणौ म्रेढं पायु दशम उच्यते इंद्रियाणि दशाश्रोत्रं त्वग्दृक् रसन नासिका वाक्करौ चरणं मेढ्रं पायु दशम उच्यते मातृ श्लोकल पन्ने हरे कृष्ण इंद्रियाणि दशश्रोत्रं चरणो मे अकरौ चरणौ मेढं उच्यते नासिका आकारो चरणो दर्शन उच्यते इंद्रियाणि दशाश्रोत्रं त्वग्दृग्रसन नासिका वाक्करौ चरणौ म्रेढं पायुदर्शम उच्यते इंद्रियाणि इंद्रियोलु दश 10 श्रोत्रं पंडा श्रवणेंद्रिय अदे श्रोत्रं श्रवणेंद्रिय ಏನು ಕಿವಿ ತ್ವಕ್ ಸ್ಪರ್ಶಿಸವನ ಇಂದ್ರಿಯ ದೃಕ್ ತೂಪುನ ಇಂದ್ರಿಯ ದೃಕ್ ಪಂಡ ರಸನ ರುಚಿ ತೂಪುನ ಇಂದ್ರಿಯ ನಾಸಿಕ ವಾಸನೆ ತೂಪುನ ಇಂದ್ರಿಯ ವಾಕ್ ಪಾತೆರದ ಅಂಗ ಕರೌ ರಡ್ಡು ಕೈ ಚರಣೌ ಚಲಿಸವನ ಅಂಗ ಕಾರು ಮ್ರೇಡಂ ಜನನಾಂಗ ಪಾಯು ವಿಸರ್ಜನಾಂಗ ದಶಮ 10ನೇದ ಉಚ್ಯತೆ ಪಂತೆರು ಅಂಚದ ಬಾಕಿದ ಇಂದ್ರಿಯಲೇನ್ ಪಂತೆರು ಅಂಚದ ಈ ಶ್ಲೋಕಡೆ ತಾಂಡ ತುಲೆ ಮಾತೆಲ್ಲ ಅರ್ಥ ಅಂತೀನಿ ಧ್ಯಾನ ಕೊಡ್ದು ಅಂಚದ 11ನೇ ಶ್ಲೋಕಡು ಏತನ್ ಪಂಡೇರು 24 ಮೂಲಾಂಶ ಪಂಡೇರು ಒಟ್ಟೇತು ಚತುರ್ವಿಂಶತಿಕಂ 24 ಅದೇ 24 16ನೇ ಶ್ಲೋಕಡು 10 ಎಕ್ಸ್ಪ್ಲೈನ್ ಮಾಡ್ತಾರೆ ಅದೇ
ಐನ್ ಸ್ಥೂಲ ಐನ್ ಸೂಕ್ಷ್ಮ ಇತ್ತೆ ಕೂಡ ಈ 13ನೇ ಶ್ಲೋಕ ಏತನ್ ಪನ್ಪೇರು 10 ಅಂಚದು ಓ ಮತ ಪಂಡ ಜ್ಞಾನ ಗ್ರಾಹಿ ಇಂದ್ರಿಯ ಬೊಕ್ಕ ಕರ್ಮೇಂದ್ರಿಯ ಅಂಚದು ಒಟ್ಟು 10 ಪಂಡ ಐನ್ ಅದೇ ಪಂಡ ಐನ್ ಜ್ಞಾನ ಗ್ರಹಣೆ ಮನ್ಪು ಬೊಕ್ಕ ಐನ್ ಕರ್ಮ ಮನ್ಪು ಐನ್ ಮುಲ್ಪ ಪನ್ಪು ಅಂಚದ ಐಟ್ ಜ್ಞಾನ ಗ್ರಹಣ ಮನ್ಪು ನೋವು ಮತ ಶ್ರವಣೇಂದ್ರಿಯ ರಸನೇಂದ್ರಿಯ ಸ್ಪರ್ಶೇಂದ್ರಿಯ ದೃಗೇಂದ್ರಿಯ ಘ್ರಾಣೇಂದ್ರಿಯ ವಾಂಗ್ಮೇಂದ್ರಿಯ ಅಂಚದ ಐನಾಂಡ್ ಬೊಕ್ಕ ಕರ್ಮೇಂದ್ರಿಯ ಚಲನಾಂಗ ರಡ್ಡ್ ಕೈ ಚಲನ ರಡ್ಡ್ ಕರ್ಮೇಂದ್ರಿಯಡ್ ಪಂಡ ಐನು ಅವೇ ಅಂಚದ ಚಲನಾಂಗ ಜನನಾಂಗ ವಿಸರ್ಜನಾಂಗ ಅಂಚನೆ ಬೊಕ್ಕ ನಮ್ಮ ಪೂರ ಒಟ್ಟಾದ 10 ಬರ್ಪುನ ಐನ್ ಮುಲ್ಪ ಪನ್ಪೇರು ತುಲೆ ನಾನೋರ ರಿಪೀಟ್ ಮನ್ಪೆ ಇಂದ್ರಿಯ ಅಂಚದ ನೆಕ್ ದುಂಬುದ ಶ್ಲೋಕಡ್ ಏತ್ ಪಂಡೇರು 10 ಪಂಡೇರು 10 ಆಂಡ್ 24 10 ಆಂಡ್ ಅಲ್ಪ 13ನೇ ಶ್ಲೋಕಡ್ 10 ಅಂಚದ 10 ಐನ್ ಓ ಜ್ಞಾನೇಂದ್ರಿಯ 10 ಐನ್ ಜ್ಞಾನೇಂದ್ರಿಯ ಐನ್ ಕರ್ಮೇಂದ್ರಿಯ ಅವು ನಮಕ್ ಮಾತ್ರ ಗೊತ್ತುಂಡು ಕರ್ಮೇಂದ್ರಿಯ ಐನ್ ಜ್ಞಾನೇಂದ್ರಿಯ ಅವೇ ಅಂಚದ ಐಟ್ ಶ್ರೋತ್ರಂ ಪಂಡ ಕಿವಿ ತ್ವಕ್ ಪಂಡ ಸ್ಪರ್ಶಿಸವನ ಚರ್ಮ ಅಂಚದ ಜ್ಞಾನೇಂದ್ರಿಯಡ್ ಪಂಡ ನಮ್ಮ ಜ್ಞಾನ ವೈಟ್ ಮಾತ ಎಕ್ಪರಿಮೆಂಟ್ ಪದೇ ಒಂಜಿ ಕೇನುನ ಮೂಲಕ ಒಂಜಿ ತ್ವಕ್ ಪಂಡ ಸ್ಪರ್ಶದ ಮೂಲಕ ಮೂಜಿನದ ದೃಕ್ ಕಣ್ಣದ ಮೂಲಕ ತೂಪುನ ಮೂಲಕ ನಾಲ್ನೆದ ರಸನ ನಾಲೈದ ಮೂಲಕ ರುಚಿ ತೂಪುನ ಮೂಲಕ ಬೊಕ್ಕ ಐನ್ಯದ ವಾಸನೆ ತೂಪುನ ಮೂಲಕ ಅಂಚದ ಬೊಕ್ಕ ಐನದದೇ ಕರ್ಮೇಂದ್ರಿಯ ನಮ್ಮ ಕರ್ಮ ಉಂಟು ನಂದು ಜ್ಞಾನೇಂದ್ರಿಯ ಅಂಡ್ ಇತ್ತೆ ಐನ್ ಕರ್ಮೇಂದ್ರಿಯ ಓ ಮತ ವಾಕ್ ಅದೇ ಪಾತೆರ ಬೊಕ್ಕ ಕರವ್ ರಡ್ಡ್ ಕೈ ರಡ್ಡ್ ಅಂಡ್ ಬೊಕ್ಕ ರಡ್ಡ್ ಕಾರ್ ಮೂಜಿ ಅದೇ ಬೊಕ್ಕ ಮ್ರೇಡಂ ಜನನಾಂಗ ಅದೇ ಪಂಡ ನಮ್ಮ ಮೂತ್ರ ವಿಸರ್ಜನೆ ಬಂಪುನ ಬೊಕ್ಕ ಐನ್ಯದ ಪಾಯು ಪಂಡ ವಿಸರ್ಜನ ಅದೇ ಮಲ ವಿಸರ್ಜನೆ ಅಂಚದು ಒಟ್ಟಾದ ದಶಮ ಪಂಡ ಉಚ್ಚತೆ ಅಂಚದ ಮಾತೆಗಳು ಗೊತ್ತಾನ ಅಂಚದ ಇಡೆಗೆ ತಾಂಡ ಇರುವ ಅದೇ ಅಂಚದ ತುಲೆ 11ನೇ ಶ್ಲೋಕಡ್ ಭಗವಂತ ಪಂಡೇರ್ 24 ಅಂಶ ಪ್ರಧಾನ ಒಟ್ಟು ಮೂಲಾಂಶನ ಪ್ರಧಾನ ಪಂಡ ಲೆಪ್ಪರ ಹಾಕೊಂಡು ಅಂಚದ 16ನೇ ಶ್ಲೋಕಡ್ 10 ಪಂಡೇರು ಅಂಚದ ಸೂಕ್ಷ್ಮ ಸ್ಥೂಲ ಸೂಕ್ಷ್ಮ ಐತ 13ನೇ ಶ್ಲೋಕಡ್ಲ ಕೂಡ 10 ಪಂಡೇರು ಇತ್ತೆ ನೆಕ್ಸ್ಟ್ ನಮ್ಮ ಅಂಚದ ಮುಲ್ಪ 14ನೇ ಶ್ಲೋಕ ತೋಕ ಅವೇ ಅಂಚದ ಇಡೇಗೊಂದು ಆಂಡ್ ಅಂಚದ ನಮ್ಮ 14ನೇ ಶ್ಲೋಕನ ಚರ್ಚೆ ಮಾಡ್ಕುವ ನೆಟ್ ದಾದ ಪಂಡ ಬಾಕಿದ ಪಂಡ ಅವೇ ನಾಳೆ ಮನೋ ಬುದ್ಧಿರಹಂಕಾರ ಚಿತ್ತಂ ಇತಿ ಅಂತ ಆತ್ಮಕಂ ಚತುರ್ಧಾ ಲಕ್ಷ್ಯತೆ ಭೇದೋ ವೃತ್ತ್ಯಾ ಲಕ್ಷಣ ರೂಪಯಃ ನಟ್ಟು ಸರಿ ಪಂಪೆ ಈ ಶ್ಲೋಕನ ನಮ್ಮ ರಿಪೀಟ್ ಮನ್ಪುಗ ಮನೋ ಬುದ್ಧಿರಹಂಕಾರ ಚಿತ್ತಂ ಇತಿ ಅಂತ ಆತ್ಮಕಂ ಚತುರ್ಧಾ ಲಕ್ಷ್ಯತೆ ಭೇದ ವೃತ್ತ್ಯಾ ಲಕ್ಷಣ ರೂಪಯಃ ಮನೋ ಬುದ್ಧಿರಹಂಕಾರ ಚಿತ್ತಂ ಇತಿ ಅಂತ ಆತ್ಮಕಂ ಚತುರ್ಧಾ ಲಕ್ಷ್ಯತೆ ಭೇದ ವೃತ್ತ್ಯಾ ಲಕ್ಷಣ ರೂಪಯಃ ಮಾತೆಲ್ಲ ಶ್ಲೋಕ ಪಲ್ಯವೇ ಹರೇ ಕೃಷ್ಣ
चित्तमित्यन्तरात्मकं लक्ष्यते भेदो वृत्तलक्षणरूपया बुद्धिरहङ्कार चित्तलक्षणरूपया लक्षते भेदो लक्षणरूपया बुद्धि अहंकारा इति अंत आत्मकं लक्ष्यते भेदो वृत्तलक्षणरूपया हरे कृष्ण अंचद 14 ಶ್ಲೋಕ मनो बुद्धिरहंकाराश्चित्तम् इति अंत आत्मकं चतुर्धा लक्ष्यते भेदो वृत्त्या लक्षणरूपयः मन पण मनस्सु बुद्धि बुद्धि पण बुद्धि अहंकार अहंकार चित्तं प्रज्ञे इति अंत आत्मकं अंतरंगದ ಸೂಕ್ಷ್ಮ ಇಂದ್ರಿಯೋಳು ಚತುರ್ಧ ಪಣ 4 ಅಂಶ ಇತ್ತನಾದು ಓಕೆ ಅಂಚದ ಇಲ್ಲಿಗೆ ಏತಾಂಡು 26 ಅಂಚದ ಲಕ್ಷ್ಯತೆ ಪರಿಗಣಿಸಲ್ಪಡೋಣ ಭೇದ ಭೇದ ವೃತ್ಯ ಪಣ್ಣ ಐತ ಕೆಲಸಲೇರ್ದ ಲಕ್ಷಣ ರೂಪಯ ಬೇತೆ ಬೇತೆ ವಿಭಾಗಲೇನ ಪ್ರತಿನಿಧಿಸಂ ಅಂಚದ ಮುಲ್ಪ ಕಪಿಲ ಭಗವಂತ ಪನೊಂದು ಲೇರ್ ಆಂತರಿಕ ಸೂಕ್ಷ್ಮೇಂದ್ರಿಯೋಳು ಮನಸ್ಸು ಬುದ್ಧಿಶಕ್ತಿ ಅಹಂಕಾರ ಕಲುಷಿತ ಪ್ರಜ್ಞೆ ಪನ್ಪುನ 4 ಸ್ಥಿತಿ ಅನುಭವ ವೈದ್ಯವಾದು ಅದೇ ಅಂಚದ ಇಡೆಗಾನಿ ಅವೇ ಮಾತೆಲ್ಲ ಅರ್ಥ ಮಂತೋಳು ಇನ್ನೊಮ್ಮೆ ಏತು ಶ್ಲೋಕ ಚರ್ಚೆ ಬಂದ ಅವೇ ಅರ್ಥ ಮಂತೋಳು ಅವೇ ಅಂಚೆನೆ ಅವೇ ನೆನಪು ದಿಯರೆ ಮಾತೆರೆಗಳ ಸುಲಭವಾದ ಕೂಡ ಪಂಡೆ ನಾನವರ ಪಂಡ ಅವೇ ಅಂಚ ನೆನಪು ಒರಿಯರೆಗೋಸ್ಕರ ಸುಲಭವಾಯರೆ ಕುಡರ ಪಂಪೆ ಅಂಚದ 19ನೇ ಶ್ಲೋಕಡು ಕಪಿಲ ಭಗವಂತ ಪಂಡಿರ್ ಕೋಡೆ ಪಂಡಿತರ್ ಪ್ರಧಾನ ಪ್ರಧಾನ ಅಂಚ ಪ್ರಧಾನ ಪಂಡಿಂಚಿನ ಪಲ್ಲೆ ವರ ಚಾಟ್ ಬಾಕ್ಸ್ ಅದು ಪ್ರಧಾನ ಪಂಡಿಂಚಿನ ಅದೇ ಮಾತಿಲ್ಲ ಅರ್ಥ ಹೊಡದೆ ಅದು ಒಕ್ಕಡೆ ಭತ್ತದ ವೇಸ್ಟ್ ಮಂತ್ ಪೋತವೆ ನಮ್ಮ ಪ್ರಯತ್ನ ಎಲ್ಲ ಮಂತ್ಕೊಂಡು ಅದೇ ಜೊತೆರಿಯೋನೇ ನಮ್ಮ ಪ್ರಯತ್ನ ಮಂತ್ಕೊಂಡು ಏನು ನೋಡ ಅದಕ್ಕೋಸ್ಕರ ನಮ್ಮ ಕ್ಲಾಸ್ ಬರ್ತೀವಿ ಅದೇ ನಮ್ಮ ಟೈಮ್ ನಮ್ಮ ಸದುಪಯೋಗ ಅನ್ಕೋದ ಪಲ್ಲೆ ಪ್ರಧಾನ ಪಂಡದಾದೆ ಪ್ರಧಾನ ಪಂಡ ಏರ್ ಪಂಪ ಮತ್ತೆ ಪ್ರಧಾನ ಪ್ರಧಾನ ಅಂತ ಕೊಡೆ ಬರ್ತೀನಿ 24 ತತ್ವ ಅವೇ ಅಂಚದು ಒಟ್ಟು ಮೂಲಾಂಶನ ಪ್ರಧಾನ ಪಂಡದ ತೆರಿಯರೆ ಆತಂದು ಮುಲ್ಪನೆ ಉಂಟು ಅವೇ ಅಂಚದ ಕೊಡೆದ ನೆಟ್ ಲಾಸ್ಟ್ ಪಣೆಯನ್ನು ಅಂತ ಫಾಸ್ಟ್ ಕೊಡೆ ಅದೇ ಇದನ್ನ ಪನ್ನೋದ ಎಕ್ಸ್ಪ್ಲೇನ್ ಮಂದಿದ್ದು ಕೊಡೆ ದಯಪಂಡು ಇನಿ ಡೀಟೇಲ್ ಅದು ಬರ್ತೀನಿ ಲಾಸ್ಟ್ ಫಾಸ್ಟ್ ಪೋದ ನಾವು ಪರ್ಪಟೆ ಅನ್ಸಿ ಇದು ಪನ್ನೊಂದೇ ಪೋಯ್ಲೆ ಟೈಮ್ ಆದಿತ್ತು ಅಂಚದು ಅಲ್ಪ ಗಡಿ ಗಡಿ ಪ್ರಧಾನ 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 ಭಾವಾರ್ಥಡ್ಲ ಪ್ರಧಾನ ಪ್ರಧಾನ ಪಂಡ ಅದೇ ಅಂಚದ ಈ 11ನೇ ಶ್ಲೋಕಡ್ 24 ಎಲಿಮೆಂಟ್ ಒಂದು ಕಂಡು ಆ 24 ಎಲಿಮೆಂಟ್ ಮತ್ತೆ 11ನೇ ಶ್ಲೋಕಡ್ 24 ಪಂಡ 16ನೇ ಶ್ಲೋಕಡ್ 10 ಎಕ್ಸ್ಪ್ಲೇನ್ ಮಾಡ್ಬೇರು ಅವೇ ಇಂಚ ಅರ್ಥ ಮಂತೊಂಡ ಕಲ್ಪನೆ ಇಳಿಸಿದ್ದು ಅವೇ ಅರ್ಥ ಪುನಃ ಇದು ನಮ್ಮ ಅಂಚದ ದೇವರ ಬಗ್ಗೆ ಕಲ್ಪನೆ ಪರಕೆ ಸಂದವನ ಪರಕೆ ಸಂದದ ಆಲ ಪ್ರಯೋಜನ ಅರ್ಥ ಮಂತೊಂದು ನಮ್ಮ ಕಲ್ಪನೆ ಪ್ರಯತ್ನ ನಮ್ಮ ಮಂತ್ಕೊಂಡು ಅವೇ ಪ್ರಯತ್ನ ಮಂತ್ಕೊಂಡು ಅದೇ ಪ್ರಯತ್ನ ಮಂತಿದ್ದೀನಿ ಇಂಚ ನಮಗೆ ಗೊತ್ತಾಗ್ತದೆ ಅದೇ ಗೊತ್ತಾವ್ ನಿಲ್ಗಿದಾಲ ಗೊತ್ತಾಗ ದೇವರ ಗೊತ್ತು ಮನ್ಪಾವೆ ಅದೇ ನಮ್ಮ ಆ ಮೂಡು ಕಲ್ತಂಡ ಕೇಂಡ ನಾವು ಖಂಡಿತ ಆಗ್ತಾವೆ ನಂಚದ 11ನೇ ಶ್ಲೋಕಡ್ 24 ಪ್ರಧಾನ ಮೂಲಾಂಶವನ್ನು ನಮಗೆ ಐಕ್ 10 ಮೂಲಾಂಶನ 16ನೇ ಶ್ಲೋಕಡ್ ಕಪಿಲ ಭಗವಂತ ಪಂಪ ಐದು 5 ಸ್ಥೂಲ 5 ಸೂಕ್ಷ್ಮ ಅವೇ 5 ಸ್ಥೂಲ ಮಾತ ಮಣ್ಣು ನೀರು ಸೂ ಗಾಳಿ ಆಕಾಶ 5 ಬತ್ತನ 5 ಸೂಕ್ಷ್ಮಾಂಶ ಓ ಮತ ಗಂಧ ರಸ ರೂಪ ಸ್ಪರ್ಶ ಶಬ್ದ ಅದೇ ಅವು ಎಂಚಿಂಜ ಬರ್ಕೊಂಡ್ಲ ಮತ್ತು ఒక 13ನೇ ಶ್ಲೋಕಡು ಕೂಡ 10 ಬಂತು ಅವೇ 5 ಜ್ಞಾನೇಂದ್ರಿಯ 5 ಕರ್ಮೇಂದ್ರಿಯ ಇರುವಾಂಡ್ ಇತ್ತೆ 14ನೇ ಶ್ಲೋಕಡು ಕೂಡ 4 ವಿವರಿಸಲು ಅವು ಮತ 4 ಫಸ್ಟ್ದ ಸೂಕ್ಷ್ಮೇಂದ್ರಿಯಗಳು ಮನಸ್ಸು ಅವೇ ಪವರ್ಫುಲ್
ಮನಸ್ಸು ಪೂರ ಜ್ಞಾನೇಂದ್ರಿಯ ಕರ್ಮೇಂದ್ರಿಯ ಪೂರ నువ్వు అనుకున్నావు ಒಂದು ವ್ಯಕ್ತಿನ ಮನಸ್ಸು ಕಂಟ್ರೋಲ್ ಆಡ ಪೂರ ಕಂಟ್ರೋಲ್ ಆಗ ಶಾಸ್ತ್ರ ಬಾರಿ ಸ್ಪಷ್ಟ పంపారు पण భగవంత గీతలో పంపారు ఇంద్రియాలు భయంకర పవర్ఫుల్ అయిన మనస్సు 10ನೇ ಅಧ್ಯಾಯ పంపారు భగవద్గీత ఇంద్రియాణ మనశ్చాస్మి ಅಂಚದ 21 ಮನಸ್ಸು 22 ಬುದ್ಧಿ 23 ಅಹಂಕಾರ 24 ಕಲುಷಿತ ಪ್ರಜ್ಞೆ ಪಂಪುನ 4 ಸ್ಥಿತಿದ ಅನುಭವ ವೇದ್ಯ ಅದು అంటే కలుషిత ప్రజ్ఞ ಕಾನ್ಶಿಯಸ್ನೆಸ್ ಅದೇ ಗೊತ್ತುಕ ಏನು ಎಲ್ಲೆಗೊಂಡ ಎಲ್ಲದ ಕ್ಲಾಸ್ ಅಂತ ಸಮರಿ ಈ ವಿಷಯ ಅರ್ಥ ಆಗೋಸ್ಕರ ಇಂಚಿನ ಬಂಡ ಪಿಕ್ಚರ್ ಮಿನು ಅವೇ ಇನ್ನು ಮಂತೆ ತೋಜಾವೆ ಎಲ್ಲದ ತೋರಿಸೋದು ಅವೇ ಈತ ಅರ್ಥ ಮಂತೋನೆ ಅವೇ ಕೇಂದ್ರ ಧ್ಯಾನ ಕೊಡ್ಬೇಕು ಕೇಂದ್ರ ಅರ್ಥ ಅದೇ ಅರ್ಥ ಆಪುಜಿ ನಿಜ ಅರ್ಥ ಆಪು ನಮ್ಮ ಪ್ರಯತ್ನ ಮಂತೋನೆ ಅಂಚದೈನ ವಿಭಿನ್ನ ಲಕ್ಷಣಲಿನ ಪ್ರತಿನಿಧಿಸವನೆಡ್ದು ಐತ ಬೇತೆ ಬೇತೆ ಕಾರ್ಯಲೆಡ್ದು ಮಾತ್ರ ಐತ ಭೇದ ಮನ್ಪೊಲಿ ಅಂದನ್ನು ಎಲ್ಲೇ ಏಕಾದಶಿ ಅಂಚದ ಎಲ್ಲ ನಮ್ಮ ಚರ್ಚೆ ಅಂಚದ ತುಲೆ ಮುಲ್ಪ ಪ್ರಭುಪಾದ ನಮಕ್ ಪಂಪೇರು ಭಾವಾರ್ಥಡು ಮುಲ್ಪ ವರ್ಣಿತವಾಯಿನ 4 ಆಂತರಿಕ ಇಂದ್ರಿಯೋಳು ಇಜಿಂದ ಸೂಕ್ಷ್ಮ ಇಂದ್ರಿಯಲೇನೆ ಬೇತೆ ಬೇತೆ ಲಕ್ಷಣೆಲೆರ್ದು ಸ್ಪಷ್ಟಪಡಿಸಲಾತಂಡು ಬೇತೆ ಬೇತೆ ಲಕ್ಷಣೆಲೆರ್ದು ನಮಕ್ ಸ್ಪಷ್ಟಪಡಿಸದೇರು ಶುದ್ಧ ಪ್ರಜ್ಞೆ ಭೌತಿಕ ಕಲ್ಮಶಲೆರ್ದು ಕಲುಷಿತ ಆನಗ ದೇಹಾಭಿಮಾನನೆ ಪ್ರಮುಖ ಆನಗ ವ್ಯಕ್ತಿ ಅಹಂಕಾರದ ಸ್ಥಿತಿತ ಆಧೀನಡ್ ಉಳ್ಳೆ ಪಂಡದು ಪನೆರಾತುಂಡು ಅದೇ ಅಹಂಕಾರ ಅದೇ ಫಾಲ್ಸ್ ಈಗೋ ಟ್ರೂ ಈಗೋ ಅದು ಕನ್ವರ್ಟ್ ಆಗುದು ಅದೇ ಫಾಲ್ಸ್ ಈಗೋ ಬಂಡವೇ ಯಾನ್ ಈ ಶರೀರ ಯಾನ್ ಅದೇ ಅಂಜದ್ ಪ್ರಭುಪಾದ ಎತ್ಕೊಂಡು ಪನ್ಪೆಟ್ಟುಲೆ ಬಣ್ಣ ನಮ್ಮ ಈ ಭೌತಿಕ ಜಗತ್ತು ಬರ್ತದೆ ನಮ್ಮ ಕಲುಷಿತ ಪ್ರಭುಪಾದ ಈ ಬುಕ್ ಪನ್ಪೇರು ಬಾರಿ ಕೊಡೋದು ನಮ್ಮ ಬಣ್ಣ ಒಂದು ಎಕ್ಸಾಂಪಲ್ ಕೊಡ್ಪೇರು ನೀರುದ ಓಪಂಡ ಅನುಪಮ ಉಡುಗೊರೆ ಬುಕ್ಸ್ ಬರುತ್ತೆ ಬಾರಿ ಕೊಡ್ಬೋದ ಅಂಜ ರೈಟ್ ಆರ್ ಎಕ್ಸ್ಪ್ಲೇನ್ ಬಾರಿ ಕೊಡ್ಬೋದ ಬುಕ್ ಬಣ್ಣ ಎತ್ಕೊಡ್ಲು ಪನ್ಪೇರ್ತುಲ್ಲೆ ಮಾಚೆ ತೋಜದು ಅದೇ ಪ್ರಭುಪಾದ ಆನ ಬುಕ್ಸ್ ಪೂರೆಲ್ಲ ಬಾರಿ ಕೊಡ್ಲು ತೆರಿಕೊಂಡು ಅಂಜ ನಮ್ಮ ಸ್ವಲ್ಪ ತೂಕ ಅಂತ ಟೈಮ್ ಉಂಟವಲ್ಲ दादे पुदर इंग्लिश matchless gift ಒಂದು ಬುಕ್ ಉಂಡು ಅಂಚದು ಯಾನ ಪನ್ ಪೇಜಸ್ ಅವೆ ಅಂಚದ ಅಲ್ಪ ದಾದ ಪನ್ಪೇರ್ ಪಂಡ ಬುಕ್ಕುಡು ನೆಟ್ ತಿಕ್ಕೊಂಡು ನಿಂಚವೆ ಪಂಡ ಐಟ್ ಪನ್ಪೇರು ನಮ್ಮ ಆಧ್ಯಾತ್ಮಿಕ ಜಗತ್ತದ ಬನ್ನಾಗ ನಮ್ಮ ಶುದ್ಧ ಇತ್ತು ಅಂಚದ ಇಂಚ ಎಕ್ಸಾಂಪಲ್ ಕೊಡ್ಪೇರು ಪಂಡ ವರ್ಷದ ನೀರು ಮಿತ್ತಿಡ್ದ ಬೂರ್ನಾಗ ಶುದ್ಧ ಉಪ್ಪು ಮತ್ತೆ ತಿರ್ತು ಭೂಮಿ ಟಚ್ ಅಂತಂಡ ದಾದಾಪು ಕಲುಷಿತ ಅಂಚದ ಆತ್ಮ ಶುದ್ಧ ಅದೇ ಆತ್ಮದಾದೆ ದೇವರ ಅಂಶ ಇದು ನಮ್ಮ ಭೌತಿಕ ಜಗತ್ತಡು ಬರ್ತದು ಭೌತಿಕ ನೆತ್ತ ಸಂಗಮ ಅಂತದ್ದು ನಮ್ಮ ಕಲುಷಿತ लेक्चर सब अच्छा है, अभी बिगड़ गया सब लोग, यहाँ आके बिगड़ गए सब लोग। अंचद अंचद अहंकार मनुष्य अंचतुले एत्कोरु पन्पेर प्रभुपाद ಶುದ್ಧ ಪ್ರಜ್ಞೆ ಭೌತಿಕ ಕಲ್ಮಶಲೆಡ್ದ ಕಲುಷಿತ ಆನಗ ದೇಹಾಭಿಮಾನನೆ ಪ್ರಮುಖ ಆನಗ ವ್ಯಕ್ತಿ ಅಹಂಕಾರದ ಸ್ಥಿತಿತ ಆಧೀನಡು ಉಲ್ಲೆ ಪಂಡದ ಪನೆರಾತಂಡು ಅಂಚದ ಪ್ರಜ್ಞೆ ಆತ್ಮನ ಕ್ರಿಯೆ ಆದೊಂಡು ಅಂಚಾಯನೆದ್ದವರ ಪ್ರಜ್ಞೆದ ಪಿರವು ಆತ್ಮ ಉಳ್ಳೇರು ಅಂಚದ ಪ್ರಜ್ಞೆ ಭೌತಿಕ ಕಲ್ಮಶಲೇರ್ದು ಕಲುಷಿತಾನಗ ಅಹಂಕಾರ ಪನ್ಪುನ ಕರೆಸೌಂಡು
ಅಹಂಕಾರ. ಅದೇ ಭಗವಂತಗೂ ಇಷ್ಟ ಆಗುದು. ಅದೇ ಅಹಂಕಾರ ದೇವರಿಗೆ ಇಷ್ಟ ಇಚ್ಚಿದ್ದು. ಅದೇ ರಡ್ಡು ಅದು ಕೆಲವು ವಿಷಯ ಪನ್ಪೇರು ಇದೇ ನಮ್ಮ ಭಗವದ್ಗೀತಾ ತೋಂಡ 13ನೇ ಅಧ್ಯಾಯ ಕುಲೆ 13ನೇ ಅಧ್ಯಾಯ ಇನ್ನಿಲ್ಲ ಚರ್ಚೆ ಮಂತಾರು ಮಾತಿರ್ಲ ಅದೇ ಯಾರ ಪನ್ನೆ ಅದೇ ಅಂಜಲ್ ಪ್ರಭುಪಾದ್ ಈಶೋಪನಿಷತ್ತು ಅದೇ ಈಶೋಪನಿಷತ್ತು ವಿದ್ಯೆ ಅವಿದ್ಯೆ ಆಯ್ತಾ ಡಿಫರೆನ್ಸ್ ಅಂಚದ ವಿದ್ಯೆ ಅವಿದ್ಯೆದ ಡಿಫರೆನ್ಸ್ ಅದೇ ಐದು 10ನೇ ಮಂತ್ರ ಅದೇ ಈಶಾವಾಸ್ಯ ಉಪನಿಷತ್ತದ 10ನೇ ಮಂತ್ರ ತುಲೆ ಬಾರಿ ಪೊಲುದ ಶ್ಲೋಕ ಬರ್ತದೆ 10ನೇ ಮಂತ್ರ ತುಲೆ ಧೀರ ಇನಿ ಮಾತೆಲ್ಲ ತುಯ್ಯರದೆ ಧೀರ ಅಂಜದ್ ವಿದ್ಯೆ ಏಡ ಕಲ್ಪನೆಗೆ ಏಡಲ ಬೋದು ಕಲ್ಪನೆ ಅದೇ ಧೀರ ವ್ಯಕ್ತಿಯೇ ಒಂಜಿ ವ್ಯಕ್ತಿಗೆ ವಿದ್ಯೆ ಕಲ್ಪಾರೆ ಧೀರ ಪಣ ಇಟ್ಟು ದೇವೇರ್ನ ವಿಷಯ ಧರ್ಮದ ವಿಷಯ ಏರು ಧೀರ ಉಂಟು ಪಂಡ ಧೀರ ಪಂಪನ ಶಬ್ದಕ್ಕೆ ಬೇತೆ ಬೇತೆ ಆಯ್ತು ಅದೇ ಧಿಯೋ ಯೋ ನ ಪ್ರಚೋದಯ ಗಾಯತ್ರಿ ಪನೆರು ಅದೇ ಧೀರ ಜ್ಞಾನ ಹಿಡಿದು ಪೂರ್ಣ ವ್ಯಕ್ತಿ ಉಪನಿಷತ್ತು ಎಕ್ಸ್ಪ್ಲೇನ್ ಜ್ಞಾನ ಪೂರ್ಣ ವ್ಯಕ್ತಿನ ಹಿಡಿದ ನಮಕ್ ಕೇನೋಡಿಗೆ ಅಂಚಾಣನೇ ಪಂಡ ನಮಕ್ ಇನಿ ನಮ್ಮ ಶ್ಲೋಕ ಕಲ್ಪತೆ ಇಟ್ಲು ಉಂಡವೆ ಮಾತೆಲ್ಲ ತುಂಬ ಇವತ್ತು ಕೊರ್ಲು ಪನ್ಪೇರು ನಮ್ಮ ಶ್ಲೋಕ ಉಂಡತೆ ವೈಕ್ ಮ್ಯಾಚಿಂಗ್ ಅಂಚದ ವಿದ್ಯೆ ನಮ್ಮ ಏಡ ಕಲ್ಪದು ಅಂಚಂತುಲೆ ಏತು ಕೊರ್ಲು ಈ ಉಪನಿಷತ್ ಪನ್ಕೊಂಡು ಪಂಡ ರಡ್ಡ್ ಟೈಪ್ ಉಂಡು ಕಥಾ ಉಪನಿಷತ್ತಲ್ಲಿ ಉಂಡು ವಿದ್ಯೆ ಅವಿದ್ಯೆ ಅಂಚದ್ ಅನ್ಯದೇವಾಹುರ್ವಿದ್ಯೆಯ ಅನ್ಯದಾಹುರವಿದ್ಯೆಯ ಇತಿ ಶುಶ್ರುಮಧೀರಾಣ ಏನಸ್ತದ್ವಿಚಕ್ಷಿರೇ ಅಂಚದ್ ಯಾನ ಇದೇನು ಏಡ ಕೇಂದ್ರ ತೆರಿಯೊಂದೆ ಧೀರ ವ್ಯಕ್ತಿನೇ ಸ್ವಯಂಭೂಮನು ಪನೊಂದು ಲೇರು ಭಗವಂತಗ ಪ್ರಾರ್ಥನೆ ವಿದ್ಯೆರ್ದು ಬರ್ಪುನ ಫಲ ಒಂಜಾಂಡ ಅವಿದ್ಯೆರ್ದು ಫಲ ಬರ್ಪುನ ಫಲ ಬೇತೆ ದ ವೈಸ್ ಹ್ಯಾವ್ ಎಕ್ಸ್ಪ್ಲೈನ್ಡ್ that one result is derived from the culture of knowledge and that a different result is obtained the culture of nescience. ಅದೇ ಆಯ್ತು ಪ್ರಭುಪಾದ್ ಪಂಪೇರು ಪಂಡ ಬಾರಿ ಕೊರ್ಲೋಡು ಭಗವದ್ಗೀತೆದ ಆಧಾರದ ಮಿತ್ತ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಪಂಪೇರು ಇನ್ನು ಕ್ಲಾಸ್ ಕಲ್ತಾರೆ ಇದೇನು ಪಂಪನ ಅಗತ್ಯ ನಿಂತಿ ಅಂಚದ ಐಟ್ ಸ್ವಲ್ಪ ಪಂಡ ನಮಕ್ ಜ್ಞಾನ ಗೆತ್ತೋಣ ಉಂಡಲ್ಲ ಫಸ್ಟ್ ನಮ್ರತೆ ಅದೇ ಸರಿಯಾದ ಗುರುನ್ ಚೂಸ್ ಮಾಡ್ಕೊ ಅದೇ ಏರೆಡ್ಡೆ ತೆರಿದುಲ್ಲೆ ಒಕ್ಕ ನಮ್ಮಡ ಅಹಂಕಾರ ಇಜ್ಜೆ ಪ್ರಭುಪಾದ್ ಲಾಸ್ಟ್ ಪ್ಯಾರಾಗ್ರಾಫ್ ಇದು ಇಂದು ಮಂತ್ರ ಈಶಾವಾಸ್ಯ ಉಪನಿಷತ್ತು ಲಾಸ್ಟ್ ರಡ್ಡು ಪ್ಯಾರಾಗ್ರಾಫ್ ಇದೇನು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ವಿನಮ್ರ ಅದಕ್ಕೆ ನೋಡಿ ಯೋಗ್ಯವಾಯನ ಗುರು ನೆಟ್ ಸಂಪ್ರದಾಯ ಪಂಡ ಗುರುಡ ಅಹಂಕಾರ ಅಹಂಕಾರ ಎತ್ತನ ಕಡೆ ಕೇನೇರನೆ ಬಲ್ಲಿಂದೆ ಬಂದ ಬಹುಪಾದೇ ಪನ್ಪೇರು ಭಗವದ್ಗೀತದ ಕೆಲವು 4ನೇ ಅಧ್ಯಾಯ 1ನೇ ಅಧ್ಯಾಯ ಭಾವಾರ್ಥ ಪಂಪ ಅಹಂಕಾರದ ಬೀಗುನ ಕಡೆ ಕೇನೇರನೆ ಬಂದ ಅದೇ ಕೆಲವರು ಬಾರಿ ಕೊಚ್ಚುನಕ್ಲೆ ಏತೂ ಉಲ್ಲೆ ಅಂಚ ನಮಕ್ ನಿಜವಾಯಿನ ವಿದ್ಯೆ ಬರ್ತದೆ ಅದೇ ಅಂಚ ನಮ್ಮಡ ಈ ಗುಣಬೋದು ಅಂಚದ ಅಹಂಕಾರ ಮನುಷ್ಯನ್ ದಾದ ಅನ್ಕೊಂಡು ನಾಶ ಅಂಚದ ನೆಟ್ಲ ಅಹಂಕಾರ ಪತ್ರ ಬರಬೇಡ ಅಂಡ इथे येते तुले ज्ञानेंच्या मस्त तुते पण भौतिक विद्ये कल्चनाकलेग अहंकारणे जास्त म्हणजे ज्ञान इंजिनियर म्हणजे अकले इंजिनिअरिंग कल्चर तुले मला आहे अरे डॉक्टर ज्ञान अವು अरे अವು इतने अकलेग अहंकार है अरे इनको रेस्पेक्ट कोड इंजिनियर ओपन येतो तो पण ಮಕ್ಕಳಿಗೆ ಐಟು ದುವಾಪುನೆ ಅದೇ ಎನ್ನ ಮರ್ಯಾದೆ ಎಂಟು ಮರ್ಯಾದೆ ಇಜ್ಜ ಅಂಚ ಪಂಡ ಅಕ್ಲೆ ನಿಜವಾಯಿನ ವಿದ್ಯೆ ಇಜ್ಜಿ ನಿಜವಾಯಿನ ವಿದ್ಯೆ ಇತ್ತ ಅಂಚದ ಪ್ರಭುಪಾದ ಏತ್ಪೋಲು ಪಂತರು ಪಂಡ ಈಶಾವಾಸ್ಯ ಉಪನಿಷದ ಭಾವಾರ್ಥ ಇಲ್ಲ ವಿದ್ಯೆರ್ದು ಸದ್ಗುಣ ಉತ್ಪನ್ನ ಆಪುಣಿಗೆ ಅವಿದ್ಯೆರ್ದು ದುರ್ಗುಣ ಉತ್ಪನ್ನ ಆಪು ಅಂಚದ ಇತ್ತೆದ ಸಮಾಜದ ಮಾತೆಲ್ಲ ಕಲ್ಪನೆವು ಅವಿದ್ಯೆ ಅವೇ ಅಂಚದ ಅಕ್ಲೆಗ್ ಅಂಚದ ಉಪಾಧಿ ಅಂದ ಅಂಚದ ಅಂದ
पण आपल्याग दुर्गुणाने जास्त तुले इथे कल्पेर कल्तದ ಮಲ್ಲ ಆದ पण ಅಕ್ಲೆ ತುಲೆ ಕಲ್ತನ ಅಕ್ಲ ಇತ್ತದ ಅವಸ್ಥೆ ತುಲೆ ಮಲ್ಲ ಎಜುಕೇಟೆಡ್ ಗ್ರಾಜುಯೇಟ್ ಅವು ಒಂಜಿ ನಮ್ಮದು ಪ್ರಾಯಡ್ದು ಮಲ್ಲ ಅಕ್ಲಿಗೆ ಎಂಚ ರೆಸ್ಪೆಕ್ಟ್ ಕೊಡು ಅಕ್ಲಿಗೆ ಪ್ರಾಯಡ್ದು ಮಲ್ಲ ಅಕ್ಲಿಗೆ ಎಂಚ ರೆಸ್ಪೆಕ್ಟ್ ಕೊರೋಡು ಗೊತ್ತಿದೆ ಅಂಚಿನ ಕೇನುಣ್ಣೆಜ್ಜೆ ಲೆಕ್ಕನೆಜ್ಜಿ ಅದೇ ಪೂರ ಬೊಚ್ಚನ ಕೆಲಸನೇ ಅನ್ಪುನ ಇತ್ತದ ವಿದ್ಯೆ ಕಲ್ತುಂಡತೆ ನೀರು ಎಡ್ಡೆ ಕೆಲಸ ಅನ್ಬೇಕು ಅದೇ ಹೆಚ್ಚಿನ ಬೊಚ್ಚನ ಕೆಲಸವನ್ನು ನೀತ್ ಕಲ್ತು ಪಂಡ ನೆಟ್ ಅರ್ಥ ಮಂತು ನೋಡು ಒಂಜಾ ವಿದ್ಯೆ ಅತ್ ಒಂಜಾ ಐಟ್ ದಾದನ ಕಮ್ಮಿ ಉಂಟು ನಾವು ಅವಿದ್ಯೆನೆ ಶಾಸ್ತ್ರ ಪಂಪನ ಅವಿದ್ಯೆನೆ ಮತ್ತೆ ನಾವು ವಿದ್ಯೆ ಕಲ್ತು ಅದೇ ವಿದ್ಯೆ ಕಲ್ಪನ ವ್ಯಕ್ತಿ ವಿದ್ಯೆ ಇತ್ತನ ಇಡ ಐಕೆ ಶಾಸ್ತ್ರ ಪಂಪನೆ ವಿದ್ಯಾ ದದಾತಿ ವಿನಯಂ ವಿನಯಂ ದದಾತಿ ಪಾತ್ರತಾಂ ಅದೇ ವಿದ್ಯೆ ಹಿಡ್ದು ದಾದ ಬರ್ಕೊಂಡು ನಿಜವಾಯಿನ ವಿದ್ಯೆ ಹಿಡ್ದು ವಿನಯ ಬರ್ಕೊಂಡು ನಮ್ರತೆ ಬರ್ಕೊಂಡು ಐಕೆ ಭಗವಂತ ಪನ್ಪೇರು ನುತುಲೆ ಈ 5 ಶ್ಲೋಕ ಉಂಡು ಭಗವದ್ಗೀತೆಡ್ ಎನ್ಮೇಡ್ದು 16 ಮುಟ್ಟ ಇಂದು ನಮಗ ದಾದ ಪನ್ಪನೆ ಪಂಡ ಜ್ಞಾನ ಪ್ರಾಪ್ತಿ ಮನ್ಪೇರೆ ನಮ್ಮಡ ಗುಣ ಬೋಡು ಒಂಜಿ ವ್ಯಕ್ತಿಗೆ ಜ್ಞಾನ ಬರೋಣ ಅಂಚನೆ ಬರ್ಕೊಂಡು ಅಡಿ ಈ ಗುಣ ಮಾತ್ರ ಬೋಡು ಅದೇ ಪುನಃ ಮುಲ್ಪ ಏತ್ ಪನ್ಪೇರು ಪಂಡ ಆಚಾರ್ಯ ಉಪಾಸನ ಪಂಡ ಸರಿಯಾಯಿನ ಗುರುನಾಡೆ ಪೋಡು ದುಲೆ ನಿಜವಾಯಿನ ಸದ್ಗುರುನ ಕೈತಡೆ ಪೋಡುಂದೇ ಪ್ರಭುಪಾದ ಮುಲ್ಪ ಸ್ಪಷ್ಟವಾದ ಪನ್ಪೇರು ನಿಜವಾಯಿನ ಗುರುನಾಡೆ ಪೋಪುನ ಡೋಂಗಿ ಗುರುನಾಡೆ ಎತ್ತು ಅದೇ ಅದೇ ಅಕಲ್ನಮ್ಮದಾದ ಪನ್ಪೇರು ಅದೇ ಇನ್ಪುರ ಪನ್ಪೇರು ಭಾವಾರ್ಥ ಪನ್ಪೇರು ಅಕಲ್ನಮ್ಮ ಕಾಸನೆ ಶಿಷ್ಯ ವಿತ್ತಾಪಹಾರಕ ಸಂಪತ್ತನ ಹರಣೆ ಮಾಡ್ತಾನೆ ಅದೇ ಕಾಣಿಕೆ ಅವು ಕೊಡ್ಲೆಂದು ತೋರ್ಲೇನು ವಿದ್ಯೆ ಕೊರ್ಪು ಜರ ವಿದ್ಯೆ ಕೊರ್ಪನೆ ಇಂಟ್ರೆಸ್ಟ್ ಇತ್ತು ಅದೇ ಅಂಚದೆ ಪೂರ ಪನ್ಪೇರು ಅದೇ ಭಗವದ್ಗೀತೆ ಇದೆ ಮತ್ತೆ ಪಂಡ ಈ ಮಾತ ಗುಣ ಇತ್ತನ ಅಕ್ಲೇಗ ಪಂಡ ನಿಜವಾಯಿನ ವಿದ್ಯೆ ಬರ್ತದೆ ಅದೇ ಅಂಚದ್ ಇದೇ ನಮ್ಮ ಅರ್ಥ ಮಾಡ್ಕೊಂಡು ನೋಡು ಅಂಚದ್ ಮುಲ್ಪ ನಮ್ಮ ಇದೇನಿತ್ತು ದಾಯಿ ತುಯಿನ ಪಂಡ ಒಂದು ಪ್ರಜ್ಞೆದ ಪಿರವು ಆತ್ಮ ಉಲ್ಲೇರು ಅಂಚದ ಪ್ರಜ್ಞೆ ಭೌತಿಕ ಕಲ್ಮಶಲೆಡ್ದು ಕಲುಷಿತ ಆನಗ ಅಹಂಕಾರ ಪಂಡದ ಕರೆಸ ಒಂದು ಅಹಂಕಾರ ಅಹಂಕಾರ ಮನುಷ್ಯನ ಹಾಲು ಅಹಂಕಾರ ಪಂಡ ದೇವರಿಗೆ ಅವು ಟಾಲರೇಟ್ ಆಗುತ್ತೆ ಅಹಂಕಾರ ಬೊಕ್ಕ ಪ್ರೈಡ್ ಬೊಕ್ಕ ಹಿಪೋಕ್ರಸಿ ಉಲೈ ಒಂಜಿಪಿದೆ ದೇವರಿಗೆ ಇಷ್ಟ ಆಗುದು ಅಂಚಿನಾಗ್ಲು ಹೆಂಚಿನ ಮನ್ಪಡ್ತು ಅಕ್ಲು ಗ್ರೋ ಆಗುದು ಜೀವನಡಾಗ್ಲಿ ಮಿತ್ತು ಬರ್ಪುದು ಡಿಸ್ಟರ್ಬ್ ಅಂಚಿನಾಗ್ಲಿ ಎತ್ತೋತುಪ್ಪ ನಮ್ಗೆ ಉಲ ಎಂಜಿ ಪಿದೆ ಎಂಜಿ ಮನ್ಪರತ್ತೆ ಅಕ್ಲು ಎದುರು ತೋಜಾರ ಎಂಚಿನ ಮನ್ಪಡ್ ಅಕ್ಲು ಜೀವನ ಡಿಸ್ಟರ್ಬ್ ಆಗೋ ಕಾರಣ ಪಂಡ ಅಕ್ಲ ಮಂಡೇಡ್ ಮಾತ್ರ ಉಪ್ಪುನೆ ಆನಂಚ ಯಾನಿಂಚ ಅಕ್ಲೆ ದಾಲ ಗೊತ್ತಿದ್ದು ಅಶ್ರುತಶ್ಚ ಸಮನ್ನದ್ದ ದರಿದ್ರಶ್ಚ ಮಹಾಮನ ಈ ವಿದುರ ಪನ್ಪುರ ಮೂರ್ಖರು ದಾಲ ಕೇಂದಿಜೇರಿಗೆ ದಾಲ ಕಲ್ತಿಜೇರಿಗೆ ಅಂಡ ಅಹಂಕಾರ ತೋಜೇರಿ ಮಾತ್ರ ಕಮ್ಮಿ ಇದ್ದಿತ್ತು ತೋಜವನೇ ಮಲ್ಲವಲ್ಲ ಏತ್ ಪನ್ಪುರ ವಿದುರ ದರಿದ್ರಡ್ ಇತ್ತುಂಡಲ್ಲ ತೋಜವನೇ ಮಲ್ಲವ ದರಿದ್ರ ದಾಯಿ ಅಕ್ಲೆ ದರಿದ್ರ ಬರ್ಪನೆ ಎಲ್ಲ ಪನ್ಪುರ ಅಕ್ಲಿ ಭಂಗ ಬರ್ರೆ ರೆಡಿ ಇದ್ದೇರಿ ಮೇಹನತ್ ಬರ್ರೆ ರೆಡಿ ಇದ್ದೇರಿ ಫುಲ್ಲು ನಾಡೇನೆ ಪೂರ ಅವಡು ಭಂಗ ಬರೇ ಅದೇ ನಮ್ಮ ಇಕ್ಲ ಅಧ್ಯಾತ್ಮ ನಮ್ಮ ಪ್ರೋಗ್ರೆಸ್ ಅವನ ಭಂಗ ಬರೋಡತ್ತೆ ಇದೆ ನಮ್ಮ ಅಧ್ಯಯನ ಮಾಡ್ಕೊಡು ಕಲ್ಕೊಡತ್ತೆ ಇದಕ್ಕೋಸ್ಕರ ನಮ್ಮ ಪ್ರಯಾಸ ಅನ್ಕೊಡು ಅದೇ ತೆರೆಯೋನೇರೆ ದೇವರನ್ನು ತೆರೆಯೋನೇರ್ಲ ನಮ್ಮ ಸರಿಯಾದ ಶ್ರವಣ ಅನ್ಕೊಡು ಅಧ್ಯಯನ ಅನ್ಕೊಡು ಎಡ್ಡೆಡು ಸಾಧನ ಅನ್ಕೊಡು ಜಪ ಅನ್ಕೊಡು ದೇವರನ್ನ ಸೇವೆ ಅನ್ಕೊಡು ಅಂಚಾನೇ ನಮ್ಮ ದೇವೇರು ಆರ್ನ ಬಗ್ಗೆ ತಿರಿಪಾದ ಕೊಡ್ತಿರತ್ತೆ ಅಂಚದ ಮೆಕ್ಲ್ ನೆಕ್ ಒಯ್ಕ್ಲ ರೆಡಿ ಇದ್ದೀರಿ ಪೂರ ಶಾಸ್ತ್ರ ನಾವು ಸ್ಪಷ್ಟ ಅಂಚದ ಅಹಂಕಾರ ಅಂಚದ ಐದು ಸ್ವಲ್ಪ ಪನ್ಪೇರು ಅವಳು ಒಂಜಿಂದು ಅಂಚದ ಪಂಡ ಫಾಲ್ಸ್ ಈಗೋ ಟ್ರೂ ಈಗೋ ಅವರು ಪಂಡ ನಿಜವಾಯಿನ ಈಗೋ ಪಂಡ ಯಾನ ದೇವರನ ದಾಸೆ ಅದೇ ನಮ್ಮ ಮಾತಿರಲ್ಲ ಚೈತನ್ಯ ಮಹಾಪ್ರಭು ಪನ್ಪೇರು ಜೀವೇರ ಸ್ವರೂಪ ಹೋಯ್ ನಿತ್ಯೇರ ಕೃಷ್ಣದಾಸ್ ಜೀವದ ಸ್ವರೂಪ ದೇವರನ ದಾಸೆ ಆಗುತ್ತೆ ಅವೇ ನಮ್ಮ ದೇವರನ ದಾಸೆ ಆಗಿದೆ ನಮ್ಮ ಅರ್ಥ ಮಾಡ್ಕೊಂಡ ನಿಜವಾಯಿನ ಜ್ಞಾನ ಹಿಡಿದು ನಮಗೊಂದು ಈ ಗುಣ ಬರ್ತದೆ ಖಂಡಿತವಾಗಿ ಅವೇ ಅಂಚದ ಐಕ್ಯ ನಿಜವಾಯಿನ ಗುರುನಾಡೆ ಪೋಡು ಐನೇ ಪ್ರಭುಪಾದಲ ಮುಲ್ಪ ಭಗವಂತಲ ಗೀತ ನಮಕ್ ಪನ್ಪೇರು ತುಲೆ
ಪಂಡ ನಮ್ರತೆ ಜಂಬ ಇಜ್ಜಂದು ಪುನ ಅಹಿಂಸೆ ತಾಳ್ಮೆ ಸರಳತೆ ನಿಜವಾಯನ ಗುರುನಾಡಿ ಪ್ರಭು ಐನು ಸ್ವಲ್ಪ ನಮ್ಮ ಅರ್ಥ ಬಂತು ನೆನ್ಸದ ಬಾಕಿ ವಿಷಯನ ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ನಮ್ಮ ಚರ್ಚೆ ಮನ್ಪುಗ 1:24